ಕ್ಲಾಸ್ ಬತ್ತಿನ ಮಾತ ಭಗವತ್ ಭಕ್ತರಿಗ್ಲ ಹರೇ ಕೃಷ್ಣ ಜನಮಿಂತ ಕ್ಲಾಸ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತದ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತೀಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ಭಾಗವತ ಸೇವಯ. ಭಗವತಿ ಉತ್ತಮ ಶ್ಲೋಕೆ ಭಗವತೆ ಉತ್ತಮಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣವೇ ಹರೇ ಕೃಷ್ಣ. ಭಕ್ತರಿಗ್ಲ ಕ್ಲಾಸ್ ಭಕ್ತರು ಮಾತ ಭಗವತ್ ಭಕ್ತರಿಗ್ಲ ಹರೇ ಕೃಷ್ಣ ಅಂಚದು. ఇది సండే అదే మాచరిగల ಗೊತ್ತುಂಡು ಅಂಚದ ನಮ್ಮ ini ದಾದೊಂದು ಏನು ಚೈತನ್ಯ ಚರಿತಾಮೃತ ಆಕ್ಚುಲಿ ನಮ್ಮ 8ನೇ ಶ್ಲೋಕಡಿತ್ತ ಆದಿಲೀಲದ 4ನೇ ಅಧ್ಯಾಯದ 238ನೇ ಶ್ಲೋಕ ಮುತ್ತ ತೂದಿತ್ತ ಲಾಸ್ಟ್ ಕ್ಲಾಸ್ ಅಂಚದು ಕ್ಲಾಸ್ ಪಾಡ್ದುಜಿ ಅದೇ ಅಂಚದ್ ಗೋಡೆ ನಮ್ಮ ಓ ಸ್ಟೋರಿ ತೂದಿತ್ತ ಎರೆಗ್ ಮಾತ ನೆನೆಪುಂಡು ಅದೇ ಭಾಗವತಂ ಸ್ಟೋರಿ ತೂದಿತ್ತ ಮಸ್ಟ್ ಇಂಪಾರ್ಟೆಂಟ್. ಅದೇ ಅಂಚ ನಮ್ಮ ಭಗವದ್ಗೀತೆದ 8ನೇ ಅಧ್ಯಾಯ ಮಾತ ಕಲ್ಪ ಅಂಚ ನಮಗೆ ಮಸ್ಟ್ ಇಂಪಾರ್ಟೆಂಟ್. ಮತ್ತೆ ಭರತ್ ಮಹಾರಾಜ ಮತ್ತೆ ಅಂಚದ ನಮ್ಮ ದೇಶಗ ಭಾರತ ಪಣ್ಣದು ಪುದರ್ ಬರ್ರೆ ಕಾರಣನೇ ಈ ಭರತ ಮಹಾರಾಜ. ನಾವು ಮಾಚರಿಗಳು ಗೊತ್ತು ನೋಡಿ. ಅಂಚದ ನೆಕ್ ದುಂಬು ಈ ಭಾರತಗ ದಾದಾನ್ ಪುದರ್ ಇತ್ತಂಡು ಏರೇ ಗೊತ್ತುಂಡು ಒಡೆದ ಸ್ಟೋರಿ ಇತ್ತಂಡು ಬೊಕ್ಕ ನಮ್ಮ ಕ್ಲಾಸ್ ಅನ್ಪಂತ ಮತ್ತೆ ಸುಮಾರು ಸರಿ ಬಂದ ಹರೇ ಕೃಷ್ಣ ಏರ್ ಪನ್ಪ ಸ್ಟೋರಿ ತುಂದಾಗ ಐಟ್ಲೇ ಇತ್ತು ಅದಕ್ಕೋಸ್ಕರ ಕ್ವಶನ್ ಮಾಡಿ ಅವೇ ಚೂರ್ ರಾಂಗ್ ಆತನ್ ಪುದರ್. ಅವೇ ಏರ್ ಪನ್ಪಾರ ಆಶಾ ಮಾತಾಜಿ ಪಂಡರ್ ವೆರಿ ಗುಡ್. ಮತ್ತೆ ಅಜನಾಭ ಈಜಿನ ಅಂಜನಾಭ ಅಂದ್ಲ ಕುದರಿತ್ತು ಅವೇ ವೆರಿ ಗುಡ್. ಅವೇ ಅಂಚದ ಈ ಭಾರತ್ ಮಹಾರಾಜರು ನಮ್ಮ ಕೊಡೆ ಸ್ಟೋರಿ ತುಯ್ಯ ಶ್ರೀಮದ್ ಭಾಗವತಂದ 5ನೇ ಸ್ಕಂದಡ್ ಬಂತು. ಅಂಚದ ಭಾಗವತ ಸುಮಾರು
అంచేది భరత్ మహారాజన స్టోరీ భాగవతల పనుకోండు అంచనే విష్ణు పురాణల నమకు తెలియపండు అంచేది ಆರೊಂಜಿ ಶ್ರೇಷ್ಠವಾಯಿನ ರಾಜ ಅಂಚತ್ತುಲೆ ಪಂಡ ಆರು ಶುದ್ಧ ಭಕ್ತೇರು ಪಂಡ ಆ ಘಟನೆ ದಾದ ಪಂಡ ನಮಕ್ ಕಲ್ಪ ಅಂಚದ ಆ ಸ್ಟೋರಿಡ್ ನಮ ಕಲ್ಪರೆ ಮಸ್ತ್ ವಿಷಯ ಅಂಚದ ಆರು ಎತ್ತೊಂಜಿ ಶ್ರೇಷ್ಠವಾಯಿನ ರಾಜ ಇಲ್ಲೇ ಅಂಚದ ಆರು 10,000 ವರ್ಷ ನಮ್ಮ ದೇಶನ ಆಳ್ವಿಕೆ ಮಂತನ ಕಾರಣನೇ ನಮ್ಮ ದೇಶಗ ಭಾರತ ಪಂತುನ ಕುದರ್ಬತ್ತು ಅದೇ ಭಾರತ ಮಹಾಭಾರತ ಮಹಾಭಾರತ ಗ್ರೇಟ್ ಇಂಡಿಯಾ ಅಚ್ಚದ ನಮ್ಮ ದೇಶಗ ಅಜನಾಭ ಇಜಿನ ಅಂಜನಾಭ ಪಂತುನ ಕುದರಿತ್ತುಂಡ ಭರತ್ ಮಹಾರಾಜರ 10,000 ವರ್ಷ ನಮ್ಮ ದೇಶನ ಆಳ್ವಿಕೆ ಮಂತನ ಕಾರಣ ನಮ್ಮ ದೇಶಗ ಭಾರತ ಪಂತುನ ಕುದರ್ ಬಂತು ಭಾಗವತ ತೆಲಿಪಾವ ಭಾಗವತಂ ಬರ್ಕೊಂಡು 5ನೇ ಸ್ಕಂದದ ಭಾರಿ ವಿಸ್ತಾರವಾದ ಅಂಚದ ಈ ಭರತ್ ಮಹಾರಾಜರ ಏರ್ನ ಮಗೆ ಏರ್ಕೊಂತಾರೆ ಆನ್ಸರ್ ಮಾಡ್ತೀವಿ ಹರೇ ಕೃಷ್ಣ ಹಾ ವೃಷಭ ದೇವರನ್ನ ಮಗ ಅಂಚದ ವೃಷಭ ದೇವರನ್ನ ಮಗೆ ಕುಸುಮ ಮಾತ ಇಟ್ಕೊಂಡೆ ಫಸ್ಟ್ ಅಂಚದ ವೃಷಭ ದೇವರನ್ನ ಮಗೆ ಅಂಚದ ಅರೆ ಸುಮಾರು 100 ಮುಟ್ಟ ಜೋಕ್ಲು ಉಪ್ಪೇರು ಅಂಚದ ನಮ್ಮ 5ನೇ ಸ್ಕಂದಡ್ ಪೂರ ಬರ್ಕೊಂಡು ಅಂಚದ ಅವು ಎಂಚ ಓಕೆ ಅವು ಪರಂಪರೆ ಬರ್ಕೊಂಡು ಪೂರ ನೆಕ್ಸ್ಟ್ ನಮ್ಮ ಕಲ್ಪ ಒಂದು ಈತೆ ನಮ್ಮ ಕಲ್ತೊಂದು ಇಲ್ಲತೆ ಎತ್ತನೆ ಪಂಡ 3ನೇ ಸ್ಕಂದ ಅಂಚದ ಸ್ವಯಂಭೂಮನು ಶತರೂಪ ಅಂಚದ ಒಂಜಿ ಕಂಡನಿ ಬೊಡಿದಿನ ಬ್ರಹ್ಮಾಜಿ ಸೃಷ್ಟಿ ಮನ್ಪೇರ ಅಕ್ಲೆಗ್ 5 ಜನ ಜೋಕ್ಲು ಹಾಕ್ತಾರೆ ರಡ್ಡ ಆನ್ ಜೋಕ್ಲು ಮೂಜು ಕೊಂಜೋಕ್ಲು ದೇವಹೂತಿ ಆಕೂತಿ ಪ್ರಸೂತಿ ದೇವಹೂತಿನ ಇತ್ತ ನಮ್ಮ ತಗೊಂಡಿಲ್ಲ ಆ ಕತೆ ವಂಶದ ಕತೆ ಇಂಚಂದು ಅಂಚದು ಮೂಜು ಕೊಂಜೋಕ್ಲು ರಡ್ಡ ಆಂಜೋಕ್ಲು ಪ್ರಿಯವ್ರತ ಉತ್ಥಾನ ಪಾದ ಅಂಚದ ಅಕಲ ಕತೆ ಎಲ್ಲ ಬರ್ಕೊಂಡು 5ನೇದಕ್ಕೆ ಬರ್ತಾರೆ 5ನೇ ಸ್ಕಂದ ಸ್ಟಾರ್ಟಿಂಗ್ ಬರ್ತದೆ ಅಂಚದು ಆಯ್ತು ನಮ್ಮ ಇದೇನ್ ಪೂರ ಕಲ್ಪ ಅಂಚದ ವೃಷಭ ದೇವರ ಆರು ಸಾಕ್ಷಾತ್ ಭಗವಂತ ಅಂಚದ ಆರು ಅದೃಶ್ಯ ಆತನೆ ಓಲ್ ಪಂಡ ನಮಕ್ ಮಸ್ತ್ ಕೈತಲೆ ಒಲ್ಪ ಏರೇ ಗೊತ್ತು ವೃಷಭ ದೇವರ ಅದೃಶ್ಯ ಆಯ್ನ ಜಾಗೆ ನಮಕ್ಕಂತೂ ಮಸ್ತ್ ಕೈತಲು ನಮಗ್ ಗೊತ್ತು ಬೋರ್ಡ್ ಐಕೋಸ್ಕರ ಅಂತ ಏರೇ ಗೊತ್ತು ಕ್ಲಾಸ್ ಬಂತ ಅದೇ ಅಂಚದ ವೃಷಭ ದೇವರು ಅದೃಶ್ಯ ಆಯ್ನ ಜಾಗೆ ನಮಕ್ ಮಸ್ತ್ ಕೈತಲು ಉಂಟು ಏರೇ ಗೊತ್ತುಂಟು ಅಲ್ಪ ಹತ್ತು ಮಾತು ಪಿಜ್ಜಿ ಹರೇ ಕೃಷ್ಣ ಬೇರೆಲ್ಲ ಗೊತ್ತಿದ್ಯೆ ಜಯಶ್ರೀ ಪೂಜಾರಿ ಮಾತಾಡ್ಕೊಂಡಾರೆ ವೆರಿ ಗುಡ್ ಮತ್ತೆ ಕೊಳ್ಳೂರು ಕೈತಲ್ ಕುಟಚಾತ್ರಿ ಅದೇ ಕೊಲ್ಲೂರ್ದ ಕೈತಲ್ ಕುಟಚಾತ್ರಿ ಜಾಗೆ ಉಂಟು ಕೊಲ್ಲೂರು ಕಲ್ಪಂಡು ಅಂಚದ ಅಲ್ಪ ಆರ ಅದೃಶ್ಯ ಆಯ್ನ ಜಾಗೆ ಪಂಡ ಇತ್ತೆಲ್ಲ ಇಂಚ ಪಂಡ ಕೆಲವರು ಪಂಪೇರು ಭಕ್ತರು ಪಂಡ ಹಿರಿಯರು ಮಲ್ಲ ಮಲ್ಲ ತಪಸ್ಸೆ ಮತ್ತೆ ಯೋಗ ಶಕ್ತಿ ಮತ್ತೆ ಉಳ್ಳ ಅಕ್ಲೆಗ್ ಇತ್ತೆಲ್ಲ ದರ್ಶನ ಕೊಡ್ಬೇಕು ಅಂಚದ ಅವು ಆರು ಅದೃಶ್ಯ ಆಯ್ನ ಜಾಗೆ ಪಂಡ ಆರು ಸಾಕ್ಷಾತ್ ಭಗವಂತ ಅಂಚದ ಆ ಭಗವಂತನೇ ಮಗೆ ಆದ ಬತ್ತನಾರು ಭರತ್ ಮಹಾರಾಜ್ ಇಲ್ಲಿ ಆರು ಏತ್ ಉಪದೇಶ ಕೊಡ್ತೇವೆ ಋಷಭ ದೇವರ ಉಪದೇಶ ಏತ್ ಬರ್ಕು ನಮ್ಮ ಕಲ್ಪ ತುಲೆ ಪ್ರಭುಪಾದ್ಲ ಕೋಟ್ ಮನ್ಪೇರು ನಮಕ್ ಒಲ್ಪ ಪಂಡ ಏನು ಮುಲ್ಪ ಪ್ರೋಜವೇ ಮಾತೇನೆ ಇಲ್ಲ ಅವೇ ಪ್ರಭುಪಾದ ನಮಕ್ ಒಲ್ಪ ಈ ವಿಷಯ ತೆರಿಪಾವೇರ್ ಪಂಡ ಭಗವದ್ಗೀತೆದ ಒಂದು ನಿಮಿಷ ಶೇರ್ ಬಂದ್ರೆ ಅದರ ಫಸ್ಟ್ ಉಪದೇಶ ಬರ್ಕೊಂಡು ಸೆಕೆಂಡು ಶೇರ್ ಬಂದ್ರೆ 5ನೇ ಅಧ್ಯಾಯದ
22ನೇ ಶ್ಲೋಕ. ಮುಲ್ಪ ಪ್ರಭುಪಾದ ಕೋಟ್ ಮಾಡ್ತಾರೆ ಋಷಭದೇವನ ತುಲ 5ನೇ ಸ್ಕಂದ 5ನೇ ಅಧ್ಯಾಯ ಫಸ್ಟ್ ಇಂದು ಆರು ಅರ್ನ ಭರತ್ ಮಹಾರಾಜರು ಬಾಕಿದ ಪುರಾ ಜೋಕ್ಲೆಗೆ ಸೇರ್ಸದಾರು ಉಪದೇಶ ಬಂತು. ಋಷಭದೇವರು ಉಪದೇಶ ಮನ್ಪುನೆ ಅರ್ನ ಮಾತ ಜೋಕ್ಲೆನ್ ಸೇರ್ಸದು ದಾದಪನ ಒಂದು ನಾಯಂ ದೇಹೋ ದೇಹ ಬಾಜಾಂ ನೃಲೋಕೆ ಕಷ್ಟಾನ್ ಕಾಮಾನ್ ಅರ್ಹತೆ ವಿಡ್ಭುಜಾಂ ಯೇ ತಪೋ ದಿವ್ಯಂ ಪುತ್ರಕಾಯೇನ ಸತ್ವಂ ಶುದ್ಧೇದಸ್ಮಾತ್ ಬ್ರಹ್ಮ ಸೌಖ್ಯಂ ತ್ವನಂತಂ. ಓ ಎನ್ನ ಪ್ರೀತಿದ ಜೋಕ್ಲೆ 100 ಜನ ಜೋಕ್ಲೆ ಇಟ್ಟು ಮಲ್ಲಾರು ಭರತ್ ಮಹಾರಾಜ ಅದೇ ನಮ್ಮ ಕೊಡೆ ಸ್ಟೋರಿ ಅದಕ್ಕೋಸ್ಕರ ಆರ್ನ ಜೀವನ ನಮಗ್ ಕಲ್ಪರ ಆತುಂಡು ದಯಪಂಡ್ ಆರು ಕಲ್ಪಾವೆ ಬೇರೆಗ ಆ ರಾಜ ಕಲ್ಪಾವೆ ಅದೇ ರಹುಗಣ ಬಂಡ ಸಿಂಧು ಶೌರ್ಯ ದೇಶದ ರಾಜಾರ್ ಅದೇ ಆರೇಗ ದಾದಾಪುಂಡು ಸಿಂಧು ಶೌರ್ಯ ದೇಶ ಬಂಡ ಇತ್ತದ ಆಫ್ಘಾನಿಸ್ತಾನ್ ಅಂತ ನೋಡಿ ಅಂಚದ್ ಅರೇನ್ ಪಲ್ಲಕ್ಕಿಡ್ ಕುಲ್ಲ ಒಂದು ಲೇತೊಂದ್ಕೊಂಡು ಹೋಗ್ರೆ ಅಪ್ಪಗ ದಾದಾಪುಂಡು ಒರಿಯ ಕಮ್ಮಿ ಉಪ್ಪೆ ಅಪ್ಪ ಬೇರೆ ಬೇರೆ ಅಂತ ಗಟ್ಟಿ ಉಂಟು ಅಂಚದ್ ಬೇರೆ ಐಕ್ ಸೇರ್ಪವ್ರೆ ಆನಮ್ ಬೇರೆ ದಾದೆಗೆ ಪಣ ಅಂಚಿನ ಒಂಜಿ ಭಕ್ತರಿಗೆ ಒಂಜಿ ಪಿಜಿನೆಗ್ಲ ಯಾನ್ ಬೇನೆ ಮನ್ಪ ಪಿಜಿನ ತಿಕ್ಕಿನ ಅಲ್ಪ ವರ್ಧ ನಡ್ತೊಂದು ಉಪ್ಪೇರು ಐಕ್ ಪಲ್ಲ ಅಂಚಿಂಚ ಅವಂದೇ ಉಪ್ಪುಂಡು ಅಂಚ ರಾಜ ಎಡ್ಡೆ ವ್ಯಂಗ್ಯ ಹೊರ ಪಾತೀರಿ 2 ಸರಿ ಪಾತಿರ 3 ಸರಿ ಪಾತೀರಿ ಮಸ್ತ್ ವ್ಯಂಗ್ಯ ಅದು ಪಾತೀರ ಲಾಸ್ಟ್ಗೆ पण ಆತನೇಟ ಆರು ಬಾಯಿ ದೆತ್ತಿಜೆ ಅರ ಬಾರಿ ಪೊಲ್ಲದ ಉಪದೇಶ ಉಂಡು ಪಂಡ ಲಾಸ್ಟ್ಗೆ ರಹು ಆ ರಾಜನೇ ಜತ್ತದುಂಡತೆ ಅರೆಗೆ ದಂಡ ಹೊತ್ತು ಅಂಚದು ಅರೆ ಆಕ್ಚುಲಿ ಪಿದಡ್ ನೋಡೆ ಕಪಿಲ ಭಗವಂತ ನಾಡು ಅವೇ ಕಪಿಲಾಶ್ರಮ ಪಿದಾಡ್ದಿತ್ತೇವೆ ದಯ ಪಂಡ ಕಪಿಲ ಭಗವಂತನ ತತ್ವಜ್ಞಾನ ತೆರೆಯೋದೇರೆ ಅಂತ ಅರೆಗ ಪೂರ ಮೂಲೆ ಭರತ್ ಜಡ ಭರತ ನಡೆದೆ ತಿಕ್ಕಂಡು ಪೂರ ತತ್ವಜ್ಞಾನ ಐಕ ಅಲ್ಪನೆ ಆರ ಕೈ ಮುಗಿದು ಭರತ್ ಮಹಾರಾಜರು ಅವು ನಮ್ ತುಪ್ಪ ಪಂಡ ಆರ್ ಮಸ್ತ್ ಟೀಚಿಂಗ್ ಬಂತು ಅವು ಆತೆ ಇತ್ತು ಇತ್ತ ವಿಡಿಯೋ ಶಾರ್ಟ್ ಅವೇ ನಾವ್ ಡಿಟೇಲ್ ಆದ ಕಲ್ಪೊಂಡ ಭಾಗವತಂ ಭಾಗವತಂ ಬಾರಿ ಡಿಟೇಲ್ ಆದ ಈ ವಿಷಯ ಪನ್ಕೊಂಡು ಮಂಚದ ಐಟಾರು ಮಸ್ತ್ ಉಪದೇಶ ಕೊಡ್ತಾರೆ ಅದೇ ಅಂಚದಾರ ಪನ್ಪೇರು ಯಾನ್ ಒಂಜಿ ಜಿಂಕೆನ ಅಂಟಾಯಿನಕ್ ಇಂಕ್ 3 ಜನ್ಮ ಗೆಪ್ಪೊಡ ಅದು ಬರ್ತದೆ ಅಂಚದ ನನ್ನ ನಿತ್ತಿ ಏತು ಜನ್ಮ ಜಪ್ಪೊಡವ ಅದೇ ಅಂಚದ ಭರತ್ ಮಹಾರಾಜರು ಒಂಜಿ ಜಿಂಕೆನ್ ಪಂಡ ತುಲೆ ಆರು ವಾ ಸ್ಟೇಜ್ ಇತ್ತರು ಪಂಡ ಭಾವ ಸ್ಟೇಜ್ ಇತ್ತರು ಭಾವ ಸ್ಟೇಜ್ ಪಂಡ ಐತೆ ಭಕ್ತಿಡು ಉಂಡತೆ ಸ್ಟೇಜ್ ಉಂಡು ಏತ ಒರುಂಬ ಬೊಕ್ಕ ಒರುಂಬ ವಿಧಾನ ಉಂಡು ಅಂಚದ್ ಈ ಸ್ಟೇಜ್ ನ ರೂಪ ಗೋಸ್ವಾಮಿ ನಮಗ ಭಕ್ತಿ ರಸಾಂಶಿದ್ದು ಪಂಡದ್ ಕೊಡ್ತಾರೆ ಐನೇ ಪ್ರಭುಪಾದ ಭಗವದ್ಗೀತದ 4ನೇ ಅಧ್ಯಾಯದ 10ನೇ ಶ್ಲೋಕದ ಭಾವಾರ್ಥ ಪನ್ಪೇರ ಆದೋ ಶ್ರದ್ಧಾ ತಥಾ ಭಜನ ಕ್ರಿಯಾ ಮತ ತಿರಿಪಾವೇರು ಐಟ್ ಆ ಒರುಂಬ ಸ್ಟೇಜ್ ಓಪಂಡ ಒಂಜಿನೆದ ಶ್ರದ್ಧಾ 2ನೇದ ಸಾಧು ಸಂಘ 3ನೇದ ಭಜನ ಕ್ರಿಯಾ 4ನೇದ ಅನರ್ಥ ನಿವೃತ್ತಿ 5ನೇದ ನಿಷ್ಠ 6ನೇದ ರುಚಿ 7ನೇದ ಆಸಕ್ತಿ 8ನೇದ ಭಾವ 1ನೇದ ಪ್ರೇಮ ಅಂಚದ್ మీరు ಭಾವ ಸ್ಟೇಜಿಗೆ ಮುಟ್ಟುತ್ತಿದ್ದರಿಗೆ ಭರತ್ ಮಹಾರಾಜ ಪಂಡ ತುಲೆ ಆ ಭಾವ ಸ್ಟೇಜಿಗೆ ಮುಟ್ಟಿನ ವ್ಯಕ್ತಿಲ ಎಂಚ ಪತನ ಆಯರು ಪಂಡ ಆರು ಶುದ್ಧ ಭಕ್ತರು ಪಂಡ ಈ ಲೀಲೆ ನಮಕ ಪಾಠ ಕಲ್ಪ ಪಂಡ ನಮ್ಮ ಈ ತೆಲಟ್ ಆದಕ್ಕೆ ಅಚ್ಚ ದೇವರ ವಿಷಯ ಶ್ರದ್ಧೆ ಪಂಡ ನೆತ ಅರ್ಥ ಅಂಚ ಎಲಟ್ ಪಂಡ ಪೋಡಿದು ಕುದುರೆ ಅಂತ ಅದೇ ಎಲ್ಲವೇರು ಅಂಚ ಅವ್ನ ತೇರೆಗ ಅವ ಭಕ್ತಿ ಮಾತ ಪಡ ಪೋಡಿತ್ತದೆ ಒಂಜಿ ಅಜ್ಞಾನ ಬೂರ್ದು ಬಿಡ್ಪುನ ಭಕ್ತಿ ನಮಕ್ ಖುಷಿಟೇ ಮಾಡ್ತಾರೆ ಪಂಡ ರೂಪ ಗೋಸ್ವಾಮಿ ನಮಕ್ ಪನ್ಪೇರು ಉತ್ಸಾಹ ನಿಶ್ಚಯ ಧೈರ್ಯ ಅದೇ ಅವ ಮತ್ತ ಬೋಡಿ ಅದೇ ಭಕ್ತಿ ಮನ್ ಹೋಯ್ಕ್ಲು ಪೋಡಿರಲ್ಲ ಭಗವಂತ ನಮಕ್ ರಕ್ಷಣೆ ಮಾಡ್ತಾರೆ ನಮಕ್ ಇದಾಡೋಣ ಅದೇ
ಎಡ್ ಪಿರ ಜಾರ್ರೆ ಬಲ್ಲಿತು ಭಕ್ತಿದ ವಿಷಯ ನಮ್ಮ ಪಿರ ಜಾರ್ರೆನೆ ಬಲ್ಲಿತು ಸಂಡೆ ಶ್ಲೋಕ ಪನ್ಪುನ ವಿಷಯ ಉಂಟು ಎಡ್ ನಮ್ಮ ತುಂಬುವರು ದೇವರು ನಮಕ್ ಬೊಕ್ಕಲ ಹೆಲ್ಪ್ ಮಾಡ್ಬೇಕು ಹಾ ದೇವರು ಬೊಕ್ಕಲ ತುಲೆ ಅವು ಯಾನ್ ಪನೋಡು ನಿಜ ನಿಕ್ಲೆಗೆ ಗೊತ್ತಾ ಅಂಚದ ಈ ಭರತ್ ಮಹಾರಾಜರ ಭಾವ ಸ್ಟೇಜಿಗೆ ಮುಟ್ನ ಅಲ್ತಾರ ಪತನ ಇದು ಭಾವ ಸ್ಟೇಜ್ ಇರ್ದು ಪ್ರೇಮಗೆ ತುಂಬಿಕೊಳ್ಳ ಕುಂಜ್ ಪಂಡ ಆಕ್ಚುಲಿ ಚಡವು ಪಂಡ ಉಪ್ಪುನೆ ಅನರ್ಥ ನಿವೃತ್ತಿ ಅದೇ ಅಂಚದ ಇತ್ತೆ ಮಾತೆರ್ಲ ಉಂಡತೆ ಆ ಭಜನ ಕ್ರಿಯೆ ಮುಟ್ಟ ಬರ್ತಾರೆ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯಾ ಈ ಅನರ್ಥ ನಿವೃತ್ತಿ ಆಯರ್ನೇ ಮಸ್ತ್ ಬೇಲೆ ಉಪ್ಪನ ಪಂಡ ಅನರ್ಥ ನಿವೃತ್ತಿ ಪಂಡ ಈ ದುರ್ಗುಣ ನಮ್ಮ ಉಲಾಯಿ ಉಂಡತೆ ಅಂಚ ನಮ್ಮ ಮುರಣಿ ಒಂಜಿ ಸ್ಟೋರಿ ತುಯ್ಯ ಅದೇ ನೆನಪುಂಡೆ ಮೃತ್ಯು ಅದೇ ಎರಿಗ್ ನೆನಪುಂಡು ಕೋಡೆತ್ ಮುರಣಿ ಒಂಜಿ ಸ್ಟೋರಿ ತುಯ್ಯ ಈ ಸಾವು ಪನ್ಪುನ ದಾಯ ಪುಟ್ಟುಂಡು ಏರು ಪ್ರಶ್ನೆ ಪಾಡುನೆ ದಾಯಗೋಸ್ಕರ ಬರ್ಪುಂಡು ಏರಿಗ್ ನೆನಪುಂಟು ನೆಕ್ಸ್ಟ್ ಮನ್ಪುಲ ಏರೇಕ್ ಪ್ರಶ್ನೆ ಕೇಳಿ ಅದೇ ಇಂಚಿನ ತುಲೆ ಶಾಸ್ತ್ರ ಏತ್ ರಹಸ್ಯ ನಮಗ್ ತೆರೀಬಾ ಒಂದು ಯುಧಿಷ್ಠಿರ ಏಡ ಪ್ರಶ್ನೆ ಪಾಡ್ಲೆ ಏಡ ಪ್ರಶ್ನೆ ಪಾಡ್ಲೆ ವ್ಯಾಸ ಅದೇ ವೇದ ವ್ಯಾಸ ಎಡ ಪ್ರಶ್ನೆ ಪಾಡ್ಲಿ ಸಾವು ಪನ್ಪುನ ದಾಯ ಪುಟ್ಕೊಂಡು ದಾಯಿಗೆ ನಮಕ್ ಸಾವು ಬರ್ಪುಂಡು ದುಃಖ ಕೊಡ್ರೆ ಅದೇ ಅಪ್ಪಗ ವೇದ ವ್ಯಾಸರ್ ಪನ್ಪೇರು నువ్వే ప్రశ్నను కృతయుగట్ ಒಂಜಿ ರಾಜ ಅರ ಪುದರಿಂಚಿನೇ ಅವು ಗೊತ್ತುಂಡೆ ಪುದರ್ ನೆನಪುಂಡೆ ಪುದರ್ ನೆನಪಿತ್ತನ ಪಾಪ ಬೇರೆಗ್ ನೆನಪುಂಡೆ ಪುದರ್ ಅಂಜದೇರ್ ಪನ್ಪರ ಅರೆ ಹತ್ತು ಮಾತಾಯ್ತು ಹತ್ತು ಅಕಂಪನ ಮತ್ತೆ ಇತನೇನ ಪಾಂಡೆ ಅಕಂಪನ ಪನ್ಪುನ ರಾಜ ಏಡ ಪ್ರಶ್ನೆಕೆನ್ನೆ ವ್ಯಾಸ ಪಂಡಿತ್ ಐಕ್ಯನ್ನೆ ನಾರದೇಡ ವೆರಿ ಗುಡ್ ಅನಿತಾ ಮಾತಾಜಿ ಶೆಫಾಲಿ ಮಾತಾಜಿ ಪಂಡೇರ್ ಅಕಂಪನ ಪನ್ಪುನ ರಾಜ ನಾರದೇರ್ ಬರ್ಪೇರಿ ಪಂಡ ಆರ್ ನಮಗೆ ತೀರ್ಪು ಸೈಪೇರು ಯುದ್ಧಡ್ ಅಭಿಮನ್ಯು ಎಂಚ ಸೈತೇರು ಅವೇ ತರಡ್ ಆರ್ಲ ಸೈಪೇರು ಅದೇ ಆ ಕಾರಣ ಹಿಡಿದು ಆರಾಡ ಪ್ರಶ್ನೆ ಕೇಳ್ತಾರೆ ಆರ್ ಎಂಚಿನ ಅಪ್ಪಗ ಪಂಡದ ಇತ್ತೇರು ಅವೇನೆ ಅನ್ನಿ ಕಂಚೆನೆ ಪನ್ಪೆ ಪಂಡ ಏತ್ ಪನ್ಪೇರ್ ಪಂಡ ಈ ಕತೆ ಮಸ್ತ್ ಪಂಡ ಈ ಕತೆ ಕೇನು ನಡೆದು ಉಂಡತೆ ಆ ಕತೆ ನಿಕ್ಲಿ ಕೇಂದ್ರ ಉಂಡತೆ 4 ವೇದನ್ ಪಾರಾಯಣವಂತನ ಫಲ ಉಂಟು ಅತ್ ಬಂದ್ಬಿಡು ಮಹಾಭಾರತದ ದ್ರೋಣ ಪರ್ವ ಆತು ಪಂಡ ಆತ ರಹಸ್ಯವಾದ ವಿಷಯ ನಾವು ತೆರಿಪ ಉಂಡು ಅದು ಸಾವು ಪನ್ಪುನ ದಾಯ ಬರ್ತೇನು ಮಸ್ತ್ ಬಾರಿ ಎಡ್ಡೆ ಕತೆ ಪಂಡ ಒವೇ ಸಿಚುವೇಶನ್ ಪಂಡ ಸಾವುನು ನಮ್ಮ ಇಂಚ ಟಾಲರೇಟ್ ಮನ್ಪೊಲಿ ಸಾವುದ ವಿಷಯ ಬನ್ನ ನಮ್ಮ ಡಿಸ್ಟರ್ಬ್ ಆಪುದು ಐನ್ ಕಲ್ತನ ಐನ್ ತೆರಿನ ಆತ್ ರಹಸ್ಯನಾರ ಐನ್ ಪನ್ಪೇರ್ ಪಂಡ ಅಂಚಿನ ರಹಸ್ಯ ವೇದ ವ್ಯಾಸರು ಯುಧಿಷ್ಠಿರ ಮಹಾರಾಜರಿಗೆ ತೆರಿಪಾರು ದಾಯ ಪಂಡ ಅರೆಗ್ ಬಾರಿ ದುಃಖ ಆತಂಡು ಪಂಡ ಒಂದು ಮಹಾಪ್ರಾಜ್ಞಾನೆ ಪನ್ಪ ಪಂಡ ಈ ಮಸ್ತ್ ತೆರಿನಾಯ್ ಸರ್ವಶಾಸ್ತ್ರ ವಿಶಾರದ ಅಂಚದ ಪೂರ ಶಾಸ್ತ್ರ ತೆರಿನಾಯ್ ಯುಧಿಷ್ಠಿರ ಮಹಾಪ್ರಾಜ್ಞ ಮಸ್ತ್ ಬುದ್ಧಿವಂತ ಆಂಡಲ ಈ ನಮ್ಮ ತೆರಿನಕ್ಲಿ ಮತ್ತ ಈ ವಿಷಯಗ ಆತು ದುಃಖ ಬಂದ್ಪರೆ ಬಲ್ಲಿ ಆಂಡ್ಲೆ ಅನ್ನಿ ಕೊಂಚ ಕತೆ ಕೇಳ್ಪವೆ ಕತೆ ಕೇಳು ಮಸ್ತ್ ಫಲ ಉಂಡು ಅಂಚದ ಐಕ್ಕೋಸ್ಕರ ಅನ್ನಿಕ್ ಪನ್ಪುನೆ ಈ ಕಥೆನು ಅಂಚದ ಬಾರಿ ರಹಸ್ಯವಾಯಿನ ಕಥೆನಾರು ಪನ್ಪೇರು ಅಂಚದ ಕೃತಯುಗಟ್ಟು ಒರಿಯ ರಾಜ ಇತ್ತೆ ఆయన ಪುದರ್ ಅಕಂಪನ ಪಂಡದು ಅಂಚದ ఆయన ಐ ಯುದ್ಧಗ್ ಪೋದಿ ಯುದ್ಧಗ್ ಪೋದುಪ್ಪುನಾಗ ಐ ಯುದ್ಧ ಮಂತೊಂದುಪ್ಪುನಾಗ ಐ ಶತ್ರು ಸೈನ್ಯ ತಿಕ್ಕದ ಗುರಿ ಯುದ್ಧ ಮಂತೊಂದು ತಿಕ್ಕದ ಗುರು ಇರತ್ತೆ ತಿಕ್ಕದ ಗುರ್ನೇನು ಆರ್ ನಮಗೆ ತುಪ್ಪ ಆ ರಾಜ ನಮಗೆ ತೂದು ಪಪ್ಪನ್ ಬಿಡ್ಪಾವೇದು
ಪೊಪ್ಪನ್ ಎಂಚಾಲ ಬುಡ್ಪದ್ ಮಗೆ ಮಗನ್ ಎಂಚ ಅಭಿಮನ್ಯುನ್ ಕೆರಿಯರ್ ಅಂಚೆನೆ ಕೆರ್ಪೇರು ಅಂಚದ ರಾಜರು ದುಃಖ ತಡೆಯುವುದೇ ಅದು ಏನ ಮಗೆ ಏನನ್ನು ಒರಿಪದ ಆಯನೇ ಪ್ರಾಣ ಕಲೆ ಉಂಡೆ ಅಂಚದ ಅವು ಕಾರಣಗೋಸ್ಕರ ಆರ್ದಾದ ಒಂದ್ಪರಿಗೆ ಆ ಬೇಜಾರ್ ಮಂತೊಂದು ಅಡೆ ನಾರದೇರ್ ಬರ್ಪೆರಿಗೆ ನಾರದೇರ್ ಬತ್ತನಾಗ ಆಡ ಅವೇ ಪ್ರಶ್ನೆ ಕೇಳ್ಬೇಕು ಈ ಪಂಡ ಯುಧಿಷ್ಠಿರನೊಂದು ಡೌಟು ಸಾವು ಪನ್ಪುನ ದಾಯಕ್ ಬರ್ಪು ನಮಗ್ ದುಃಖ ಕೊರ್ರೆ ಈ ಸಾವು ಪನ್ಪುನ ಯಾಪ ಸೃಷ್ಟಿ ಆಂಡು ಐತ ಬಗ್ಗೆ ಬಿತ್ತುಲು ಏತ ರಹಸ್ಯವಾದ ವಿಷಯ ಅಂಚದ ನಾವು ಪಿದೈದ ಕ್ಲಿಯರ್ಲ ಇದೇನ್ ಪಡದ್ ಕೊರ್ಪುಜರ್ ಅಂಚದ ಐಕೋಸ್ಕರ ಆರು ಪನ್ಪೇರು ಈ ವಿಷಯನಾರು ತೆರಿಪವರು ಫಸ್ಟ್ ಸಾವು ಪನ್ಪುನನೇ ಇಜ್ಜನಿಗೆ ಸೈಪುನ ವಿಷಯನೇ ಇಜ್ಜನಿಗೆ ಪಂಡ ದಾದಗೆ ಸೃಷ್ಟಿಗೆ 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 ಸೃಷ್ಟಿ ದಾದ ಅನ್ಪಂಡ ಇಡೀ ಭೂಮಿ ಫುಲ್ ಆಂಡ ಅದೇ ಭೂಮಿ ಫುಲ್ ಆಂಡ ಭೂದೇವಿಗೆ ಪ್ರಾಬ್ಲಮ್ ಆಂಡ ಭೂಮಿ ದೇವಿ ದಾದ ಬಂತರು ಅದೇ ಭೂಮಿ ದೇವಿ ಬ್ರಹ್ಮಾಜಿಲ ಬತ್ತ ಪಂಡ ಬ್ರಹ್ಮಾಜಿ ಎಂಕ್ ತಡೆವನೇರ ಹಾಕುದು ಈ ಸೃಷ್ಟಿ ಈತ್ತು ಜನ ಜಿಂಜೊಂದುಲ್ಲೇರು ಅದೇ ಇದು ಎಂಚಿನಲ್ಲ ಸೃಷ್ಟಿ ಆಂದಿತ್ತಾದ ಒಂದ್ ಪ್ರಬಲ ಇತ್ತೆ ಒಂಜಿ ಕೋನೇಡ್ ರೂಮದಲ್ಲ ಈ ಜನಕ್ಕಲ್ ಪೊಗ್ಗೊಂದೇ ಉಳ್ಳೇರು ಅಲ್ಪ ಪಿದೈ ಬರ್ಪುನ್ನೇ ಇಜ್ಜೆ ಅದೇ ಫುಲ್ ಆಪುಜೆ ರಶ್ ಆಪುಜೆ ಬೊಕ್ಕ ಬರ್ರೆ ಜಾಗೆ ಉಲ್ಪಾರ ಅಂಚೆನೆ ಆಂಡ್ ಐಕೋಸ್ಕರ ದಾದ ಅನ್ಪೇರು ಆರ್ನ ಅರೆ ದಾದ ಮನ್ಪೊಡು ಆಯ್ತು ಆರ್ನ ಬಾಡಿ ಇರ್ದು ಒಂಜಿ ಫೈರ್ ಸೃಷ್ಟಿ ಆಂಡ್ಗೆ ಫೈರ್ ಕ್ರಿಯೇಟ್ ಆಂಡ್ ಅವು ದಾದ ಮಂತುಂಡು ಇಡೀ ಲೋಕನೇ ನಾಶ ಮನ್ಪರೆ ಸ್ಟಾರ್ಟ್ ಅಂಚದ ನಾಶ ಮನ್ಪರ್ನೆ ಸ್ಟಾರ್ಟ್ ಮಂತ ಅನಗ ಶಿವಜಿ ಬತ್ತರಿಗೆ ಶಿವ ಬತ್ತು ಪನ್ಪೇರು ಬ್ರಹ್ಮಾಜಿ ರಿಂಚ ಮಂತೊಂದುಲ್ಲರ ಸರಿ ಹತ್ತು ದಾಯ ಪಂಡ ಈರೇ ಮಂತನ ಸೃಷ್ಟಿನ ಈರೇ ನಾಶ ಮಂತುನ ಇಂಚ ಅದೇ ಇಂಚ ಮನ್ಪೆರೆ ಬಲ್ಲಿ ಪನ್ಪೇರು ಅಂಚದ್ ಬ್ರಹ್ಮಾಜಿ ಯೋಚನೆ ಬಂತೇರು ದಾದ ಮಂತುನೆ ಅಂಚದ ಯೋಚನೆ ಮಂತೊಂದು ಇಪ್ಪುನಗನೆ ಆರ್ನ ಶರೀರದ್ ಒಂಜಿ ದೇವತೆ ಬರ್ತದೆ ಅಂಚದ ಬಾರಿ ಕೊಲ್ಲುದ ವರ್ಣನೆ ಉಂಟು ರಕ್ತ ಪೀತಾಂಬರಧಾರಿ ಅಂಚದ ಇಂಚ ಪಂಡಾಗೆ ಕಪ್ಪು ಬೊಕ್ಕ ಕೆಂಪು ಕುಂಟು ಅಂಚೆನೆ ಕೆಂಪು ಕಣ್ಣು ಹಿಡಿದು ಕೂಡ್ಲ ಒಂಜಿ ದೇವತೆ ಬರ್ತಾರೆ ಆ ದೇವತೆನೆ ಮೃತ್ಯು ದೇವತೆ ಈ ಸಾವು ದ ಕೆಲಸ ಬ್ರಹ್ಮಾಜಿ ಏರೇ ಕೊಡ್ತೇರು ಮೃತ್ಯು ದೇವತೆಗೆ ಅಂಚದ ಈ ಮೃತ್ಯು ದೇವತೆ ಬರ್ಪೇರ್ತುಲೆ ಮೃತ್ಯು ದೇವತೆ ಬತ್ತನೆ ಬೊಕ್ಕ ಆಡ ಪನ್ಪೇರು ಮೃತ್ಯು ದೇವತೆಡ ಬ್ರಹ್ಮಾಜಿಯ ಪನ್ಪೇರು ಈ ಮಾತೆರೆಗ್ಲ ಸಾವು ಆವುದು ಅಡ ಮೃತ್ಯು ದೇವತೆ ಉಂಡತೆ ಇದನ್ನ ಅಕ್ಸೆಪ್ಟ್ ಮನ್ಪರ್ ರೆಡಿ ಇಜ್ಜೆ ಅಯ್ಯೋ ಯಾನು ಮೃತ್ಯು ಆಪುನ ಯಾನು ಮಾತೆರ್ಲ ಕೆರ್ಪುನ ಅಯ್ಯೋ ಅಕ್ಲ ಸಂಬಂಧದಕ್ಲು ಇತ್ತನಕ್ಲು ಪೂರ ಎಂಕೆ ಶಾಪ ಕೊರ್ಪೇರ ಆ ಪಾಪ ಪೂರ ಎಂಕೆ ಬರ್ಪುನ ಯಾನು ಮೃತ್ಯು ಆಯ್ರೆ ಸಾಧ್ಯನೇ ಇಜ್ಜಿ ಅಂಚದ ಎಂಕ್ ತಪಸ್ಸೆ ಮನ್ಪೋಡು ಪಂಡದು ಆರು ಫಸ್ಟ್ ದೂರ ಪೋಪೇರು ಧೇನುಕಾಶ್ರಮ ಅಂಚದ ಅಲ್ಪ ಏತು ಲಕ್ಷ ಕೋಟಿ ಗಟ್ಲೆ ವರ್ಷ ದನ ತಪಸ್ಸೆ ಮನ್ಪೇರು ಅಲ್ಪರ್ದ ಗಂಗಾ ನದಿ ತೀರದ ಬರ್ಪೇರಿಗೆ ಅಲ್ಪ ತಪಸ್ಸೆ ಮನ್ಪೇರಿ ಪಂಡ ಧೇನುಕಾಶ್ರಮಡ್ ಒಂಜಿ ಕಾಡು ಉಂಟು ತಪಸ್ಸೆ ಮನ್ಪೇರಿಗೆ ಒಕ್ಕ ಈ ಗಂಗಾ ನದಿ ತಲ್ಪ ಖಾಲಿ ಪಂಡ ಅರ್ನ ಶ್ವಾಸನ ಉಂಟಾದ ಅರ್ ತಪಸ್ಸೆ ಮನ್ಪೇರು ಬೊಕ್ಕ ಐಡ್ದು ಬೊಕ್ಕ ಗೋಕರ್ನಾಗ ಬರ್ಪೇರಿಗೆ ಅಲ್ಪ ತಪಸ್ಸೆ ಮನ್ಪೇರಿಗೆ ಬೊಕ್ಕಲ ಕಠೋರವಾಯ ತಪಸ್ಸೆ ಮನ್ಪೇರಿಗೆ ಐಡ್ದು ಬೊಕ್ಕ ಮಲಯ ಪರ್ವತಕ್ಕೆ ಬತ್ತದ ಆರ್ ತಪಸ್ಸೆ ಮನ್ಪೇರಿ ಇಂಚ ತಪಸ್ಸೆ ಮಂತದ ಲಾಸ್ಟ್ ಬ್ರಹ್ಮಾಜಿ ನಾಡೆ ಬರ್ತ ದಾಯಪಂಡ ಇದಾರಿಗೆ ಚಾಲ ಮನ್ಪುಲೆಕ ಇಜ್ಜಿ ಅದೇ ಬ್ರಹ್ಮಾಜಿ ಕೋಪ ಬರ್ತನ ಅಂಚದ ಬ್ರಹ್ಮಾಜಿರ ಪನ್ಪೇರು ಎಂಕು ಆಪುಜಿ ಎಂಕು ಸಾವುದ ಒಂಜಿ ಕೆಲಸ ಕೊರೋಸು ಕೆರ್ಪುನ ಒಂಜಿ ಕೆಲಸ ಕೊರೋಚ ಏನಾರ್ದು ಆ ಒಂದು ನಂಚದಾರ ಪಂಡ ಕಣ್ಣಡು ನೀರು ಬರ್ಪುಂಡು ಆ ನೀರನ್ನ ದಾದ ಪನ್ಪೇರು ಬ್ರಹ್ಮಾಜಿ ಪತ್ತೊಂದು ಪನ್ಪೇರು ಇನ್ನು ಬೇಜಾರು ಮನ್ಕೊಡ್ತೀವಿ ದಾಯಪಂಡ ನಿಕ್ ಹೆಲ್ಪ್ ಮನ್ಪೆರೆ ಯಾನ್ ಕೆಲವರೇನ್ ಕಡಪಾವೆ ಪಂಡ ಯಾನ್ ನಿಕ್ ಹೆಲ್ಪ್ ಮನ್ಪೆರೆ ಶಿವನ್ ಕಡಪಾವೆ ಯಮನ್ ಕಡಪಾವೆ
ఒక్క ఈ కణనీరు ఉండత్తా అవే ರೋಗ ರುಜಿನಾವಡು ಪಂಡ ಈ ವ್ಯಾಧಿ ಉಂಡತೆ ಸೀಕು ಮತ ಸುಮಾರು ವೆರೈಟಿ ಉಂಡು ಉತ್ತ ಎನ್ಮ ಟೈಪ್ ದ ವ್ಯಾಧಿ ಉಂಡು ಅವು ಪಂಡ ಈ ಒಂಜಿ ಮನುಷ್ಯಗ ಆಯುಷ್ಯ ఆయన ಆನಗ ಟೈಮ್ ಆನಗ ಆ ಸೀಕ್ ಉಂಡತೆ ಅವು ಅಟ್ಯಾಕ್ ಮಂತ್ ದಯಪಂಡ ಮೈನ್ ರೀಸನ್ ಎಂಚಿನಪಂಡ ಆಯುಷ್ಯ ಖಾಲಿ ಆತ ನೈಕೊಂದು ಈ ನೆಪ ಕೊಡತೈತೆ ನಮ್ಮ ಗರುಡ ಪುರಾಣ ತೂಕ ಗರುಡ ಪುರಾಣ ತೂಂಡ ಮಹಾಭಾರತ ತೂಂಡ ಫಸ್ಟ್ ಹಾಫ್ ಅಂಚದ ಸಾವುಗು ಮೈನ್ ಕಾರಣ ಎಂಚಿನ ಪಂಡ ಆಯುಷ್ಯ ಅಂಡ ಆಕ್ಚುಲಿ ಮೃತ್ಯು ದೇವತೆಗೆ ಒಂದು ಪೂರ ಹೆಲ್ಪ್ ಮನ್ಪರೆ ಬರ್ತದೆ ಮೃತ್ಯು ದೇವತೆಗೆ ಒಂದು ಪೂರ ದಾಯ ಬರ್ಪಣೆ ಹೆಲ್ಪ್ ಮನ್ಪರೆ ಅಂಚದ ಲಾಸ್ಟ್ ಗಾರು ಆರು ಒತ್ತುಜೇರು ಆರು ಬೊಕ್ಕ ಇಂಚ ಪನ್ಪೇರು ಮಸ್ತ್ ಸಮಜಾವೇರು ಅಂಚದ ನಿಕ್ ಪಾಪ ಬರ್ಪುಜಿ ನಿಕ್ ಕೆರ್ಪುನೇರ್ ನಿಕ್ ಪುಣ್ಯನೇ ಬರ್ಪುಡು ಅಂಚದ್ ಬೊಕ್ಕ ಏತ್ ಪನ್ಪೇರ್ ಪಂಡ ಮಸ್ತ್ ಚರ್ಚೆ ಉಂಡು ಮೃತ್ಯು ದೇವತೆನ ಬ್ರಹ್ಮಾಜಿನ ಹರಿಪೊರ್ಲು ಮಹಾಭಾರತ ವರ್ಣನೆ ಮನ್ಪುಡಿದೇನು ಅದಕ್ಕೋಸ್ಕರ ಅರ್ ಪನ್ಪೇರ್ ಪಂಡ ನಿಕ್ ಕೆಲಸ ಉಪ್ಪುನೆ ಪಂಡ ಮೃತ್ಯು ದೇವತೆ ಪಂಡ ಬತ್ತು ಪತೊಂದು ಪೋಪುನು ಪಂಡ ಆತ್ಮನ್ ಪತೊಂದು ಪೋಪುನು ಎಂಚದ ಐಕ್ ಹೆಲ್ಪ್ ಮನ್ಪೇರ್ ಈತಿದ ಜನ ಕಡಪ ಪನ್ಪೇರ್ ಬೊಕ್ಕ ಐಕ್ ಪಾಪ ಬರ್ಪುಂಡು ನಿಕ್ ಹೂವೇ ಪಾಪ ಬರ್ಪುಂಡು ಪನ್ಪೇರ್ ಬೊಕ್ಕಲ ಬ್ರಹ್ಮಾಜಿ ಪನ್ಪೇರ್ ನಿಕ್ ಕೆಲಸ ಏಡ ಉಪ್ಪುನೆ ಪಂಡ ಅಧಾರ್ಮಿಕ ಏಡ ಮಾತ್ರ ಅವು ಈ ರಹಸ್ಯವಾದ ವಿಷಯ ಪನ್ಪೇರ್ ಪಂಡ ಏ ಅಧಾರ್ಮಿಕರು ಉಳ್ಳಿರತ್ತೆ ಅಧರ್ಮ ಮನ್ಪೇರ್ ಪಂಡ ಜೀವನ ಒಂಜಿಲ ಎಡ್ಡೆ ಕೆಲಸ ಮನ್ಪಾಯರ್ ಪೂರ ಬೊರ್ಚದಕ್ಕೆ ಕೆಲಸ ಮನ್ಪೇರ್ ಅಂಚಿನ ಕಲೆಗಿಡ ಮಾತ್ರ ನಿಕ್ ಕೆಲಸ ಒಪ್ಪುನೆ ಬೊಕ್ಕ ಏರು ಧರ್ಮದ ಸಾಧಿಡ್ ಉಪ್ಪೇರು ದೇವರನ ಭಕ್ತರು ಉಪ್ಪೇರು ಅಕ್ಕಳ ನಿಕ್ ಕೆಲಸನೇ ಇದೆ ದಯಪಂಡ ಅಕ್ಕಳ ಅದೇ ದೇಹ ತ್ಯಾಗ ಮಂತು ಹೋಗ್ತಾರೆ ಅಂಚದ ಅಕ್ಲ ಅದೇ ಪಂಡ ಅಕ್ಲ ಪೂರ ಇಚ್ಛಾ ಮರಣಿ ಆಪೇರು ಇದೇನು ಮಧ್ವಾಚಾರ್ಯರ್ಲ ಮಹಾಭಾರತದ ತಾತ್ಪರ್ಯ ನಿರ್ಣಯ ಪಂಪೇರು ಈರು ದೇವರನ ಭಕ್ತರು ಉಳ್ಳೇರು ಅಕ್ಲ ಪೂರ ಇಚ್ಛಾ ಮರಣಿ ಆಪೇರು ಪಂಡ ಈ ಭೀಷ್ಮ ದ್ರೋಣ ಕೃಪಾ ನಮ್ಮ ತುಪ ಅದೇ ಅಂಚೆನು ಅಂಚದ ಭಕ್ತರು ಇಂಚ ಒದ್ದಾಡು ಸೈಪುನದು ಇಚ್ ಮೃತ್ಯುಗು ಪೋಡಿದನ್ ಸೈಪುನ ಇಜ್ಜ ಪಂಡ ಅಕ್ಲ ಇಚ್ಛೆಡ್ದೆ ಪ್ರಾಣ ತ್ಯಾಗ ಅಂಚದ ಪ್ರಭುಪಾದ್ಲ ಶ್ರೀಮದ್ ಭಾಗವತಂದ ಒಂಜಿ ಒರ್ಮನೆ ಅಧ್ಯಾಯ ಒಂಜಿನೇ ಸ್ಕಂದದ ಒರ್ಮನೆ ಅಧ್ಯಾಯ ಬರೆಪೇರು ದಾದಪಂಡ ಮನುಷ್ಯ ನಾಯಿ ಪುಚ್ಚೆ ನಮಕ್ ಮನುಷ್ಯ ಶರೀರ ತಿಕ್ಕದ ನೋಡತ್ತೆ ನಾಯಿ ಪುಚ್ಚದೆಲಕ ಸಯ್ಯರ ಎಂಚ ಸಯ್ಯರಿಗೆ ಭೀಷ್ಮೇರ್ನ ಅಂಚೆನೆ ದೇಹ ತ್ಯಾಗ ಮಂತು ಪ್ರಭುಪಾದ್ ಬರೆಪೇರು ಶ್ರೀಮದ್ ಭಾಗವತಂದ ಒಂಜಿನೇ ಸ್ಕಂದದ ಒರ್ಮನೆ ಅಂತ ಹೇಳಿ ಭಾರಿ ಕೊಲ್ಲೋದ ಪಾತ್ರ ಭೀಷ್ಮ ಸ್ತುತಿ ಮತ ಬರ್ಕೊಂಡು ದಯಪಂಡ ಅಧ್ಯಾಯದ ಕುದರೆ ಭಗವಾನ್ ಶ್ರೀಕೃಷ್ಣನ ಸನ್ನಿಧಿಡ್ ಭೀಷ್ಮೇರ್ನ ದೇಹ ತ್ಯಾಗ ಅಂಚತುಲೆ ಮುಲ್ಪಲ ಒಂದು ಪ್ರಭುಪಾದ್ ಪನ್ಪೇರು 2ನೇ ಅಧ್ಯಾಯದ 7ನೇ ಶ್ಲೋಕದ ಭಾವಾರ್ಥ ಬೃಹದಾರಣ್ಯಕ ಉಪನಿಷತ್ತು ಎಟ್ಲ ಮೃತ್ಯುದ ಬಗ್ಗೆ ಪನ್ಪೇರು ಕೆಲವು ವಿಷಯ ಅಂಚದ ತುಲೆ ಏರು ಮನುಷ್ಯ ಅದು ಬದುಕದ ಸಮಸ್ಯೆಯನ್ನು ಪರಿಹಾರ ಮಂತೋನಂತ ಪಂಡ ಇಂಚ ಪಂಡ ಈ ಜನ್ಮ ಮೃತ್ಯು ಜರ ವ್ಯಾಧಿ ಈ ಮೂಜೆ ನಮ್ಮ ವಿನ್ನಾವಡಿ ಸೈತನ್ಯ ಬೊಕ್ಕತ್ ಈ ಶರೀರ ಅಡೆ ಐಕೆ ಜೀವನ್ ಮುಕ್ತ ಅವಸ್ಥೆ ಅಂತ ಪನ್ಪೇರು ಅಂಚ ಮಂತೋನಂದೆ ಆತ್ಮ ಸಾಕ್ಷಾತ್ಕಾರದ ವಿಜ್ಞಾನ ತೆರಿಯಂದೆ ದೇವರನ ತತ್ವಜ್ಞಾನ ಕಲ್ಪನೆ ಯಾನೇರು ದೇವರ ಹೆಂಚಿನ ಧರ್ಮ ಹೆಂಚಿನ ಅದೇ ಒಂದು ಮತ ಕಲ್ಪನೆ ನಾಯಿ ಪುಚ್ಚೆದಂಚೆನೆ ಪನ್ಪೇರು ಮುಲ್ಪ ಉಪನಿಷತ್ ಪಂತ ಪುಚ್ಚೆ ನಾಯಿದಂಚೆನೆ ಬದುಕದ ಈ ಜಗತ್ತನ್ನು ಗುರುಪುನ ಕೃಪಣ ನಮಕ್ ಮನುಷ್ಯ ದಯಪಂಡ ಪ್ರಭುಪಾದ ಎಷ್ಟು ಸ್ಪಷ್ಟ ಪನ್ಪೇರ್ತುಲೆ ಜೀವಿಗೆ ಬದುಕದ ಈ ಮಾನವ ಸ್ವರೂಪ ಅಮೂಲ್ಯವಾಯಿನ ಆಸ್ತಿಗೆ ನೋಡಿ ಮನುಷ್ಯ ಜನ್ಮ ಎಷ್ಟು ಶ್ರೇಷ್ಠವಾಯಿನ ಪಣ್ಣ ಉಂಡತೆ ನೆಕ್ಸ್ಟ್ ನಮ್ಮ ಪೂರ ದುಃಖಲ್ಲ ದೂರ ಬಂತು ಪೂರ ದುಃಖಲ್ಲ ದೂರ ಬಂತು ಒಂಜಿ ಆಸ್ತಿ ನಮಕ್ ಅಂಚ ನಮ್ಮ ವ್ಯಾಲ್ಯೂನು ನಮ್ಮ ಅರ್ಥ ಮಂತನು ಅದೇ ಮನುಷ್ಯ ಜನ್ಮದ ಅಂಚದ ಏರು ಬದುಕದ ಸಮಸ್ಯೆನ ಪರಿಹಾರ ಮಂತೋನರೆ ಈ ಸ್ವರೂಪನ ಬಳಸೋಲ್ಯ
ಅಂಚಾಯಿನ ಹಿಡ್ದು ಏರು ಈ ಅವಕಾಶನ ಸರಿಯಾದ ಬಲಕ್ಕೆ ಮಂತೊಂಜೆ ನಾಯ ಕೃಪಣ ಅಂಚ ನಿಕ್ ಪ್ರತಿ ಆದ ಪೂರ ಪಂಡ ಏರು ಬ್ರಾಹ್ಮಣ ಏರು ಅಂತ ಬ್ರಾಹ್ಮಣ ಏರ್ಲ ಜನ್ಮರದ ಹಾಕುದು ಬ್ರಾಹ್ಮಣ ಪಂಡ ಸ್ಕಂದ ಪುರಾಣ ಪನ್ಕೊಂಡು ಬ್ರಹ್ಮ ಜಾನಾತಿ ಇತಿ ಬ್ರಾಹ್ಮಣ ಏರು ದೇವರೇನು ಸರಿಯಾದ ಅರ್ಥ ಮಂತು ಅಕ್ಲೇ ನಿಜವಾಯಿನ ಬ್ರಾಹ್ಮಣ ಓಕೆ ಅಂಚದ್ ನೆಕ್ ಪ್ರತಿಯಾದ ಬದುಕದ ಸಮಸ್ಯೆನ ಪರಿಹಾರ ಮಂತೋನೆರೆ ಪ್ರಾಬ್ಲಮ್ ಇಲ್ಲದೆ ಮಾತೆಲ್ಲ ಪ್ರಾಬ್ಲಮ್ ಇಲ್ಲ ತಾಪತ್ರೆ ಸ್ವಲ್ಪ ತಪ್ಪುಂಡೆ ಒಂಜತ್ತೊಂಜಿ ಬರೋದೇ ಈ ದೇಹನ ಬಲಕ್ಕೆ ಮಂತೊನ್ನಾತು ಬುದ್ಧಿವಂತಾಯಿನ ವ್ಯಕ್ತಿಯೇ ಬ್ರಾಹ್ಮಣ ಉಪನಿಷತ್ತುಡು ಉಂಡು ಪುರಾಣಡು ಉಂಡು ಮಹಾಭಾರತಡು ಉಂಡು ಎತ್ತು ಜಾಗಿದಡು ಅಂಚಿನಕ್ಲೆ ಬ್ರಾಹ್ಮಣ ಅದೇ ಪ್ರಭುಪಾದ್ ಪನ್ಪೇರು ನಮಕ್ ಮನುಷ್ಯ ಜನ್ಮ ಭಾಗವತ ಪ್ರಾಪ್ತಿ ಆತನೇ ನಾಯಿ ಪುಚ್ಚದಂಚೆನೆ ಸಯ್ಯದ ಒದ್ದಾಡೋನು ಅದೇ ಈಗ ಗೊತ್ತೇ ಇಜ್ಜಿ ಸಾವು ಪಂಡ ಭಯಂಕರ ಅಂದು ಆಂಡ ಭೀಷ್ಮೇರ್ ತೊಲೆ ಇಂಚ ದೇಹ ತ್ಯಾಗವಂತ ಅಂಚ ನಮ್ಮ ದೇಹ ತ್ಯಾಗವಂತ ಗೊತ್ತಿತ್ತು ಒವೇ ಕನ್ಫ್ಯೂಷನ್ ಇಜ್ಜಂದೆ ಇಂದು ಭಕ್ತರಿಗೆ ಸಾಧ್ಯ ಆಗ್ತದೆ ಎಂಚ ಅಂದ ಕುಲೆ ಭಾಗವತ ಮಾಡು ಬೊಕ್ಕನ್ ಶ್ಲೋಕ ಬರ್ಕೊಂಡು ಒಂಜಿನ ಸ್ಕಂದಾಡು ನಮ್ಮಲ್ಪ ತೋಜ ಮಾತಿರಗಿಲ್ಲ ಮತ್ತೆ ತೋಜಂಡ ಮಸ್ತ್ ಹೆಲ್ಪ್ ಆಗ್ತದೆ ಮಾತಿರಗಿಲ್ಲ ಅಂಚದ ಒಂಜಿನ ಸ್ಕಂದದ 18 ಅಧ್ಯಾಯ ಪಂಡ 14, 17, 18 ಪಂಡ ಇಂದು ಮೈನ್ ಆದ ಪರೀಕ್ಷಿತ್ ಮಹಾರಾಜರ ವಿಷಯ ತೆರಿಪ ಉಂಡು ಪಂಡ ಪರೀಕ್ಷಿತ್ ಮಹಾರಾಜರ ದಿಗ್ವಿಜಯಗನ್ ಹೋಗ್ತಾರೆ ದಿಗ್ವಿಜಯ ಪೋನಾಗ ಅಲ್ಪ ಒಂಜಿ ಪೆತ್ತ ಬೊಕ್ಕ ಬೋರಿದ ನಡುಕು ಸಂಭಾಷಣೆ ನಡು ಪೆತ್ತ ಬೊಕ್ಕ ಬೋರಿದ ನಡುಕು ಸಂಭಾಷಣೆ ನಡಪುಂಡು ಅಲ್ಪ ಆ ವಿಷಯಡ್ ಬನ್ನ ಈ ಅಧ್ಯಾಯಡ್ ಪರೀಕ್ಷಿತ್ ಮಹಾರಾಜರಿಗೆ ಶಾಪ ತಿಕ್ಕೊಂಡು ದುರ್ಲೆ ಬನ್ನ ಈ ಶಾಪ ಅಲ್ಪ ಅಲ್ಪ ಈ ಋಷಿನಕ್ಲು ದಾದ ಪನ್ಪೇರು ಒಂಚದು ಮುಲ್ಪ ಐನ್ ಪನ್ ಉಂಟು ದುಲೆ ಒಂದು ಬಾರಿ ಕೊಡ್ದು ದರ್ಶನ ಬನ್ನ ಏರು ಅಕ್ಲ ಜೀವನನ ದೇವರಿಗೋಸ್ಕರ ಡೆಡಿಕೇಟ್ ಮಾಡಿದರೆ ಪಂಡ ದೇವರನ ಬಗ್ಗೆ ಕೇಳೋದೇಟು ದೇವರನ ಬಗ್ಗೆ ಕಲ್ಪನೆಟು ದೇವರನ ನಾಮಸ್ಮರಣೆ ಮನ್ಪುನೇಟು ನೆಟ್ಟೇ ಅಕ್ಲ ಲೈಫ್ ನೇರು ಸ್ಪೆಂಡ್ ಮಲ್ಪೇರು ಪಂಡ ನೆತ್ತ ಅರ್ಥ ಅಂಚತ್ ಅಕ್ಲ ಡ್ಯೂಟಿ ಬಿಡ್ಪೇರು ಪೂರ ಬುಡ್ದುದ ಓಕೆ ನಮ್ಮ ಡ್ಯೂಟಿ ನಮಕ್ ಮನ್ಪೋಡು ಅದೇ ನಮ್ಮ ಕೆಲಸ ಅವು ಮತ ಮನ್ಪೋಡು ಅವು ಕೃಷ್ಣ ಎನ್ಮನೆ ಅಧ್ಯಾಯ ಪನ್ಪೇರು ತಸ್ಮಾ ಸರ್ವೇಶು ಕಾಲೇಶು ಮಾಂ ಅನುಸ್ಮರ ಯುದ್ಧೇಚ ಎನ್ನ ನೆನೆಪ್ ಮಂತೊಂದು ಇತ್ಲೆಕ್ಕನೆ ನಿನ್ನ ಯುದ್ಧ ಮನ್ಪುನ ಈ ಕರ್ತವ್ಯ ನೀ ಮನ್ಪೋಡು ನಿನ್ನ ಮನಸ್ಸು ಬೊಕ್ಕ ಬುದ್ಧಿ ನಿಂಕ ಅರ್ಪಣೆ ಮಂತಂಡ ಈ ಖಂಡಿತವಾದ್ಲೆ ಎನ್ನಾಡೆ ಬರ್ಪ ನಂಚಂದ್ ಮುನ್ಪು ಇಷ್ಟು ಬಾರಿ ಪೊರ್ಲು ಶ್ಲೋಕಡ್ ಪನ್ಪೇರು ಅದು ಪನ್ಪೇರ್ತುಲೆ ನ ಉತ್ತಮ ಶ್ಲೋಕ ವಾರ್ತಾನಾಂ ಜುಷತಾಂ ತತ್ಕಥಾಮೃತಂ ಸ್ಯಾತ್ ಸಂಭ್ರಮಂತ ಕಾಲೇಪಿ ಸ್ಮರತಾಂ ತತ್ಪದಾಂಬುಜಂ. This was so because those who have dedicated their lives to the transcendental topics of the personality of Godhead. पण ಏರು ಅಕ್ಲ ಜೀವನನು ದೇವರಿಗೋಸ್ಕರ ಡೆಡಿಕೇಟ್ ಮಂದಿರ ಅರ್ಪಣೆ ಮಂದಿರ of whom the Vedic hymn sing ಅಂಚ ಶಾಸ್ತ್ರ ಅದೇ ವೇದ ಅನುಮತ ಗುಣಗಾನ ಮನ್ಕೊಂಡು ಗ್ಲೋರಿಫೈ ಮನ್ಕೊಂಡು and who are constantly engaged in remembering the lotus feet of the Lord ಅಂಚ ದೇವರನ ಪಾದ ಕಮಲ ಸ್ಮರಣೆ ಮನ್ಪುನೇಟೆ ತೊಡಗಿದ್ದೇವೆ. Do not run the risk of having misconception even at the last moment of their lives. Okay, last word confusion is ಸ್ಯಾತ್ ಸಂಭ್ರಮ ಅಂತಕಾಲೇ ಪಣ ಅಂತ್ಯಕಾಲಡ್ಲ ಸಂಭ್ರಮ ಖುಷಿಯೇ ಕನ್ಫ್ಯೂಷನ್ ಇಜ್ಜಿ ಗೊಂದಲ ಇಜ್ಜಿ ಡಿಸ್ಟರ್ಬೆನ್ಸ್ ಇಜ್ಜಿ ಯಾಕೆ ಫುಲ್ ಖುಷಿ ಆರಾಮ್ಸೆ ಅಂತಕಾಲೆ ಸ್ಮರತಾಂ ತತ್ಪದಾಂಬುಜಂ ದೇವರನ ಸ್ಮರಣೆ ಮಂತೊಂದು ಇತ್ತಲೆಕ್ಕನೆ
ಅಕ್ಲು ದೇಹಂ ತ್ಯಾಗ ಮಾಡ್ತಾರೆ ಬೊಕ್ಕ ಕೆಲವರು ಒಲ್ಲ ಬತ್ತಜಿಂಜ ಅದೇ ನಮ್ಮ ಎಡ್ಡೆಡು ಮಂತಂಡ ಖಂಡಿತ ಬತ್ತ ಅದೇ ನಮ್ ಪ್ರಾಮಾಣಿಕವಾದಿತ್ತಂತೂ ಏನು ಭಾಗವತ ಪಂದ್ಕೊಂಡು ಬೇಸ್ಕಂದ ಬಂದ ಭಗವಂತ ಸತ್ಯ ನಿಷ್ಠರಾಯನ ಭಕ್ತರಿಗೆ ಉಪಕಾರ ಅಂದ್ರೆ ಏರು ಪ್ರಾಮಾಣಿಕವಾದ ಪೂರ ಮೂಜಿನ ಸ್ಕಂದ ತುಡೆ 4ನೇ ಸ್ಕಂದ ಕೆಲವು ಸ್ಕಂದ 11ನೇ ಸ್ಕಂದ ಅಡಕು ಉದ್ದವಾಗಲ ಪಂತ ಅದೇ ಉದ್ಯೋಗಿತ ಅದೇ 2 ದಿನ ಕೇಂದ್ರ ಉದ್ಯೋಗಿತ ಇಲ್ಲ ಕೃಷ್ಣದಾದ ಪಂಪೇರು ಎಂಚ ಭಕ್ತಿ ಮನ್ಪೋಡು ಸಾಧು ಏರು ಸುಮಾರು ಕ್ವಶನ್ ಕೇಳಿ ಈ ಭಾಗವತ ನಮಗ್ ಕಲ್ಪನೆ ಮಸ್ತ್ ವಿಷಯ ಅಂಚದು ಬೇಕ ಲಾಸ್ಟ್ ಮೂಮೆಂಟ್ ಇಡ್ಲ ಒವೇ ಕನ್ಫ್ಯೂಷನ್ ಪೊರ್ಲುಡು ಅಂಚದ ಪಂಡ ಮೃತ್ಯು ದೇವತೆಗುಂಡತೆ ಧಾರ್ಮಿಕ ಕೆಲಸನೇ ಇಜ್ಜಿ ಕಲ್ಪೋಡು ಬ್ರಹ್ಮಾಜಿ ಬಂತು ಅದೇ ಧಾರ್ಮಿಕ ಕೆಲಸನೇ ಇಜ್ಜಿ ನಿಕ್ಕೆ ಕೆಲಸ ಉತ್ಪುಣ್ಣೆ ಅಧಾರ್ಮಿಕ पण ಅಕ್ಲೇನಂದು ಅಟ್ಯಾಕ್ ಮಂತ್ ಅಕ್ಲ ಆಯುಷ್ಯ ನೈಕತೆ ಲಾಸ್ಟ್ ಸೈನಾಗ ತೂಪ ನಮ್ಮ ಅದೇ ನಮಗ್ ಗೊತ್ತಾಗುತ್ತೆ ಶಾಸ್ತ್ರ ತೋಣ ನಮಗ್ ಗೊತ್ತಾಗ ನಮ್ಮ ಇದಿನ ಅಕ್ಲ ಸಿಕ್ ಬರ್ತಲ್ಲಿ ಅಂಚಾಣೆ ಇಂಚಾಣೆ ಪ್ರಾಬ್ಲಮ್ ನಮ್ಮ ಅಂಚೆನೆ ಎನ್ನುದು ಅಣ್ಣ ಶಾಸ್ತ್ರ ಬಾರಿ ಸ್ಪಷ್ಟವಾದ ಬಂತು ನಂಜದ ಅಧಾರ್ಮಿಕರಿಗೆ ಅಕ್ಲೇನ್ ಕೆರ್ರೆ ಸೀಕ್ ಅಟ್ಯಾಕ್ ಆಪುನಿಗೆ ಅಕ್ಲೆ ಪ್ರಾಬ್ಲಮ್ ಕೊರು ಬೊಕ್ಕ ಆಯುಷ್ಯ ಇಂಚ ಕಮ್ಮಿ ಹಾಕೊಂಡ್ ಪಂಡ ಅಕ್ಲ ದುರ್ಗುಣ ಅವು ಪಂಪೇರು ಎಲ್ಲ ಉಂಟು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಈ ದುರ್ಗುಣ ಏಡ ಉಂಡಿಗೆ ಅವು ಅಕ್ಲ ಆಯುಷ್ಯನು ಈ ದೀರ್ಘಾಯುಷ್ಯ ಯಾವಣ್ಣ ನಮ್ಮ ಈ ಪುರಾ ದುರ್ಗುಣನ್ ಬಿಡೋ ಈ ದುರ್ಗುಣನ್ ಬುಡ್ನ ವ್ಯಕ್ತಿ ದೀರ್ಘಾಯುಷ್ಯ ಬ್ರಹ್ಮಾಜಿ ಪಂಪೇರು ಸೀದಾ ಪಂಪೇರು ಮೃತ್ಯು ದೇವತೆಗಾರ ಪಂಪ ಪಂಡ ಅಧಾರ್ಮಿಕರೇ ನುವೇ ಕೆರ್ಪುನೆ ನುವೇ ಅಕಲ್ನ ಆಯುಷ್ಯನ್ ಕಮ್ಮಿ ಮಾಡ್ಕೊಂಡು ಧಾರ್ಮಿಕರ ಅಕಲ್ನ ಅತಿ ಹೋಗ್ತಾರೆ ಅಕಲ್ನ ಟೈಮ್ ಅನ್ನ ಸೀದಾ ಹೋಗ್ತಾರೆ ಅಕಲ್ ಪಟಕ್ ಅಂದ್ ಹೋಗ್ತಾರೆ ಗೊತ್ತೇ ಆಪುಜ್ ಅವೇ ಕೆಲವರನ್ನ ಅಂಚಲ್ ಆಪುಡ್ ಪಂಡ ಕೆಲವು ಪಾಪ ಉಪ್ಪುಂಡು ಮತ್ತೆ ಅದಕ್ಕೋಸ್ಕರ ಲಾಸ್ಟ್ ಮೂಮೆಂಟ್ ಅಕ್ಲು ಅಂತ ಹೋಗ್ಬೇರು ಒಕ್ಕ ವರಾಹ ಪುರಾಣ ಪಂದ್ಕೊಂಡು ಏರು ಭಕ್ತರು ಉಳ್ಳೇರಿಗೆ ಅಂಚದ್ ಭಗವಂತ ಪಂಪೇರು ಯದಿ ವಾತಾದಿ ದೋಷೇನ ಮದ್ಭಕ್ತೋ ನಚ ಸ್ಮರೇತ್ ಪಂಡ ಏನ ಭಕ್ತರಿಗೆ ಅಕ್ಲ ಎಡ್ಡೆಡ್ ಭಕ್ತಿ ಮಾಡ್ತೇರು ಪ್ರಾಮಾಣಿಕವಾದ ಭಕ್ತರು ಇರ್ತಾರೆ ಒಂಜಿ ವೇಳೆ ಪಂಡ ಅಕ್ಲ ಪೂರ್ವ ಕರ್ಮದ ಅನುಸಾರವಾದ ಅಕ್ಲಿಗೆ ಇತ್ತಡ ಪಾಪದ ಕಾರಣ ದಾದಾಪುನು ಲಾಸ್ಟ್ ಮೂಮೆಂಟ್ ಅಂತ ಪ್ರಾಬ್ಲಮ್ ಯದಿ ವಾತಾದಿ ದೋಷೇನ ಒಂದು ವರ ಪುರಾಣ ಎಕ್ಸ್ಪ್ಲೇನ್ ಮಾಡ್ತಾನೆ ಯದಿ ವಾತಾದಿ ದೋಷೇನ ಮದ್ಭಕ್ತೋ ನಚ ಸ್ಮರೇತ್ ಎನ್ನ ಭಕ್ತರಿಗೆ ಏನನ್ನ ಸ್ಮರಣೆ ಮನ್ಪರ ಆಯಿಜಿಂದ ಅಹಂ ಸ್ಮರಾಮಿ ಮದ್ಭಕ್ತ ಯಾನ್ ಎನ್ನ ಭಕ್ತನ ಸ್ಮರಣೆ ಮನ್ಪೆ ನಾಯಹಂ ಪರಮಂ ಗತಿ ಇಪ್ಪಣೆ ಯಾನ ಎನ್ನ ಲೋಕಗಳೇ ತುಂಬಿರು ನೀತಿ ಭಗವಂತ ಭಕ್ತಿ ಮನ್ಪನಕ್ಲೆ ಇಟ್ಲ ಪೋಡೆ ಅದೇ ಪೋರ್ಲೋಡು ಅದೇ ಕೆಲವರಿಗೆ ಏತೋ ಜನಕ್ಕೇನೋದು ಇತ್ತೆ ಅಂಚದ್ ಎಂಕ್ಲೆಗ್ ಲಾಸ್ಟ್ ಮೂಮೆಂಟ್ ನೆನಪು ಆಯ್ತು ದಾದ ಹೋಗ್ತದೆ ಪೂರ ವೇಸ್ಟ್ ಅದೇ ಎನ್ನೊಂದು ಬಟ್ರೆಗೆ ಎನ್ನೋ ಅಂಚ ಲಾಸ್ಟ್ ಮೂಮೆಂಟ್ ಬಟ್ರೆ ಅವ್ರ ಮಲ್ಲ ಟೆಕ್ನಿಷಿಯನ್ ಲ್ಯಾಪ್ಟಾಪ್ ಮತ್ತೆ ಗುರ್ತೊಂಡು ಮಲ್ಲ ಎಡ್ಡೆ ಹಾರ್ಡ್ವೇರ್ ಬ್ರಾಹ್ಮಣರು ಎಡ್ಡೆ ಚಿಪ್ ಲೆವೆಲ್ ಪಣ ಮದರ್ ಬೋರ್ಡ್ ಲ್ಯಾಪ್ಟಾಪ್ ಪೂರ ಸರ್ವಿಸ್ ಅಜಗಾರಕ್ಕೆ ಈತಲ ಮಂತದ ಎಂಪಂಡ ಐಕ್ದೆಲ್ಲ ಕೊಡೋದು ಇಲ್ಲ ಬ್ರಾಹ್ಮಣರಿಗೂ ಗೊತ್ತಿತ್ತು ಅಂಚ ದೇವರ ರಕ್ಷಣೆ ಮಾಡ್ತಾರೆ ಅಂಚ ನಮ್ಮ ಭಕ್ತಿ ಮನ್ಪುನ ವಿಷಯ ನಮ್ಮ ಪೋಡಿಯೋಡು ಐತಿ ಅವೇ ಅಂಚತ್ತುಲು ಎಂಚಿನ ಅಕ್ಲೆಗೆ ಲಾಸ್ಟ್ ಮೂಮೆಂಟ್ ಇಟ್ಲ ಒವೇ ಕನ್ಫ್ಯೂಷನ್ ಇಪ್ಪುದು ಅಂಚದ ಮೃತ್ಯು ದೇವತೆಗೆ ಮೈನ್ ಆದ ತುಲೆ ಆಯ್ಕೆ ಇಷ್ಟನೇ ಇಜ್ಜಿ ಅದೇ ನಾವ್ ಎಂಚೆ ಮೃತ್ಯು ಬರ್ತಂದ್ರೆ ಪತ್ತೊಂದು ಪೈರು ಮತ್ತೆ ಮೃತ್ಯು ದೇವತೆಗೆ ಅಣ್ಣ ಬ್ರಹ್ಮಾಜಿ ಕೂಡಲೇ ಕೆಲವು ವಿಷಯ ಪಂಪೇರು ಪಂಡ ಇದಾದ ಏನ್ ಮಾಡು ಪಂಡ ಈ ನಿನ್ನ ಡ್ಯೂಟಿ ಪಂಡದ್ ಮನ್ಕೊಡು ಅಂತ ಪಂಡ ಏಡಲ್ಲ ಸ್ನೇಹ ಭಾವ ಬೊಕ್ಕ ದ್ವೇಷ ಭಾವನ ಹೊಂದರೆ ಬಂದು ಅಕ್ಲ ಆಯುಷ್ಯ ಮುಗಿಂಡ ಅಕ್ಲೇನ್ ಪತ್ತೊಂದು ಪೋಪುನ ನಿನ್ನ ಕೆಲಸ
ಆಸ್ ಯುವರ್ ಡ್ಯೂಟಿ ಅಂಚೆ ಈ ಕೆಲಸ ಮನ್ಪೊಡು ಬ್ರಹ್ಮಾಜಿ ಬಂದ್ಪೇರ್ ವೃತ್ತಿ ದೇವತೆ ಅಂಚದ ಬೊಕ ಲಾಸ್ಟ್ ಬಾರಿ ಬಂಗಡ್ ವೃತ್ತಿ ದೇವತೆ ಐನ್ ಆಕ್ಸೆಪ್ಟ್ ಮಂತದ ಅಂಚದ ವೃತ್ತಿಲ ಪುಲೆ ಪೂರ ನಮ್ಗೆ ಶಾಸ್ತ್ರ ಗೊತ್ತಾಗುದು ಅದೇ ಶಾಸ್ತ್ರ ಭಾರಿ ಕ್ಲಿಯರ್ ಆದ ಪ್ರತಿಯೊಂದು ವಿಷಯ ಎಲ್ಲ ತೆರಿಪಾರ್ದು ನಮ್ಮ ಶಾಸ್ತ್ರನ ಶ್ರವಣ ಮನ್ಪುಡು ಐತ ಬಗ್ಗೆ ನೋಡು ತೆರಿಯೋ ನೋಡು ಅದಕ್ಕೋಸ್ಕರ ಪಂಪುನ ಅಂಚದ ಮುಲ್ಪ ಈ ಭರತ್ ಮಹಾರಾಜ ನಾವು ಸ್ಟೋರಿ ಹಿಡ್ದು ಈಗ ದುಂಬುದ ಕ್ಲಾಸ್ ವಿಷಯ ಎಲ್ಲ ಕಂಪ್ಲೀಟ್ ಬಂತು ಬಂತ ಅಂಡ್ ಇತ್ತೆ ಕೆಲವು ವಿಷಯ ಮುಲ್ಪ ಪಂಪ ಭರತ್ ಮಹಾರಾಜನ ಪಪ್ಪ ಬೇರೆ ಋಷಭದೇವ ಅದೇ ಅಂಚದ ದಾದ ಪಂತೇರ್ ಪಂಡ ಓ ಎನ್ನ ಜೋಕ್ಲೆ 100 ಜನ ಜೋಕ್ಲೆ ಅರ್ ಸೇರ್ಸದ್ ಒಟ್ಟು ಸೇರ್ಸದ್ ಆರ್ ಪನ್ಪುನ ಎನ್ನ ಪ್ರೀತಿದ ಜೋಕ್ಲೆ ಈ ಮಾನವ ರೂಪಡಿಪ್ಪುನಾಗ ಇಂದ್ರಿಯ ಸುಖಕ್ಕೋಸ್ಕರ ಮಸ್ತ್ ಭಂಗ ಬರ್ಪುನ ಅಗತ್ಯ ಇತ್ತು ಅದೇ ಕೆಲವರ್ನ ಜೀವನನೇ ಐಕ್ಕೋಸ್ಕರ ಓವರ್ ಅದೇ ಇಂದ್ರಿಯನೊಂಜಿ ಲಿಮಿಟ್ ಉಂಡಿಗೆ ತೃಪ್ತಿ ಮನ್ಪುನ ಐಕ್ಲ ಯೋಚನೆ ಮನ್ಪೊಡಾಪುನು ಅಂಚದಲ್ಲ ಪನ್ಪುಜಿರಿ ಇಂದ್ರಿಯ ತೃಪ್ತಿ ಮನ್ಪುನ ಅಂಚ ನಮ್ಮ ತಿನ್ನಂದೆ ಕುಲ್ಲೇರ ಆಪುನು ಅದೇ ನಾಲಾಯ್ಗ ಕೆಲವು ತಿನ್ನೋಡು ಆಪು ಅದೇ ಅಂಚದ್ ಕೆಲವರು ಇಂದ್ರಿಯ ತೃಪ್ತಿಗೆ ಇಡೀ ಬದುಕುನ ಅಂಚದ್ ಐಕೋಸ್ಕರ ಕಪಿಲ ಭಗವಂತ ಒಂದು ಏರು ಪಂಡ ಋಷಭ ದೇವೇರ ಅರ್ನ ಜೋಕ್ಲೆಗ್ ಪಂತುಲೆ ಈ ಮಾನವ ರೂಪಡಿಪ್ಪುನಾಗ ಇಂದ್ರಿಯ ಸುಖಕ್ಕೋಸ್ಕರ ಮಸ್ತ್ ಭಂಗ ಬರ್ಪುನ ಅಗತ್ಯ ಇಜ್ಜಿ ದಾಯಪಂಡ ಇಂಚಿನ ಸುಖ ಈ ಮಲ ತಿನ್ಪುನ ಅದೇ ಮಲ ಭಕ್ಷಣೆ ಮನ್ಪುನ ಪಂಜಿ ನಾಯಿ ಇಂಚಿನ ಸುಖ ನಾವು ಅನುಭವಿಸೋನು ನೆತ್ತ ಬದಲು ನಮ್ಮ ಮನುಷ್ಯ ಜನ್ಮ ವಿಶೇಷವಾದ ದಾಯ ತಿಕ್ಕುನ ಇದನ್ ಪ್ರಭುಪಾದ ಲೆಕ್ಚರ್ ಮಸ್ತ್ ಹೈಲೈಟ್ ಮಾಡ್ತು ಅನ್ನ ಲೆಕ್ಚರ್ ನೋಡ್ಲತ್ತೆ ಯಾರು ಪಂತಾರೆ ತಪೋ ದಿವ್ಯಂ ಅಂಚದ ಮನುಷ್ಯ ಜನ್ಮ ಇಪ್ಪನೇ ತಪಸ್ಸೆ ಭಂಗ ಬಿಟ್ರೆ ನಮಸ್ಕಾರ ಕಾಣೆ ಬೇಗಲಕ್ಕೋಡು ದೇವರ್ನ ಬಗ್ಗೆ ಕೇನೋಡು ದೇವರ್ನ ನಾಮಸ್ಮರಣೆ ಮನ್ಕೊಡು ಏಕಾದಶಿ ವ್ರತ ಪತ್ತೋಡು ಮತ್ತೆ ಭಂಗ ಬರ್ರೇನೆ ರೆಡಿ ಇಜ್ಜರು ಇವು ತಪಸ್ಸೆ ಅವೇ ಇಂದು ಮಲ್ಲ ತಪಸ್ಸೆ ನಮ್ಮ ಜಪ ಮನ್ಪುನ ಕ್ಲಾಸ್ ಕೇನುನ ಏಕಾದಶಿ ಪತ್ತುನ ಮಂಗಳಾರತಿ ಅಟೆಂಡ್ ಮನ್ಪುನ ಮತ್ತೆ ಇದು ಮಲ್ಲ ತಪಸ್ಸೆ ಅಂಚದ್ ನೆಡ್ದು ನಮಗ ದಾದ ಆಪುಡು ಪಂತ ಹುಲೆ ಈ ಒಂಜಿ ಶ್ಲೋಕಡ್ ಕಲ್ಪರೆ ಮಸ್ತ್ ಉಂಟು ಅಂಚದ್ ನಮ್ಮ ತಪಸ್ಸ ಆಚರಣೆ ಅನ್ಕೊಡು ದಯಪಂಡ ತಪಸ್ಸಿಗೆ ಪಂಡ ಈ ಜಗತ್ತು ನಮ್ಮ ಇಂಚಿನಲ ಪ್ರಾಪ್ತಿ ಮನ್ಪೆರೆ ಸಾಧ್ಯವನ್ನ ಇದ್ದಿಗೆ ಅವು ತಪಸ್ಸೆ ಪಂಡ ಇದಂತುಲೆ ಹಿರಣ್ಯ ಕಶಿಪುಲ ಕೇಂದ್ರ ಪುರಾಣಲು ಬಾರಿ ಸ್ಪಷ್ಟವಾದ ಬಂತು ನಮ್ಮ ಪಂಡ ಹಿರಣ್ಯ ಕಶಿಪು ಅರ್ನ ಗುರು ಏರು ಹಿರಣ್ಯ ಕಶಿಪುನ ಗುರು ಏರ್ ಪಂಪ ಹಿರಣ್ಯ ಕಶಿಪುನ ಗುರುವೇ ಹಾ ಮಮತಾ ಮಾತಾಜಿ ಪಾಂಡೇರು ಶುಕ್ರಾಚಾರ್ಯರು ಅದೇ ದೈತ್ಯರ್ನ ಗುರು ಅದೇ ಶುಕ್ರಾಚಾರ್ಯರ್ ನಡೆಪೋದು ಕೇನರು ಶುಕ್ರಾಚಾರ್ಯರೇ ದಾದ ಪೊಡೆಯನು ನಿಂಗೆ ಶಕ್ತಿ ಬೋಡು ಎನ್ನ ಮೆಗ್ಗಲ್ ಇದು ಏರು ವಿಷ್ಣು ಭಗವಂತ ಕೆರ್ತೇರು ಅಂಚದ ಎಂಟು ಶಕ್ತಿ ಬೋರ್ಡು ನಾನು ಪೂರೈತಲ ಅಧಿಪತಿ ಅವಡು ಅಂಚ ಮಸ್ತ್ ವರ ಕೇನೇರಗೋಸ್ಕರ ಯಾನು ಏರ್ನ ಐಕ್ ಏನ್ ದಾದ ಮನ್ಪೋಡು ಕೇಂದ್ರ ಐಕ್ ಬ್ರಹ್ಮಾಜಿ ಒಂದು ಶುಕ್ರಾಚಾರ್ಯ ಪಂಪುನೆ ಹೆಂಚಿನ ಪ್ರಾಪ್ತಿ ಮನ್ಪೊಂಡಲ್ಲ ತಪಸ್ಸೆ ಬೋಡು ತಪಸ್ಯದ ಶಕ್ತಿ ಹಿಡ್ದು ಎಂಚಿನಲ ಸಾಧನೆ ಮನ್ಪೊಲಿನ್ ಪಂಪು ಅಂಚತುಲೆ ಹಿರಣ್ಯ ಕಶಿಪು ಎಂಚಿನ ತಪಸ್ಸೆ ಮಾಡ್ತಾರೆ ನಮ್ಮ ಮನ್ಪರ್ ಉಂಡ ಅದೇ ನಮ್ಮ ಏರ್ಲ ಯೋಚನೆ ಮನ್ಪೆರ್ಲ ಸಾಧ್ಯ ಇಲ್ಲ ದಾಯಪಣ ಬ್ರಹ್ಮಾಜಿಯ ಪನ್ಪೇರು ಇಂಚಿನ ಮಾರೆ ಈ ಇಂಚಿನ ತಪಸ್ಸು ಇನಿ ಮುಟ್ಟೆ ಏರ್ಲ ಮಂತೀಜಿ ನಾನ ದುಂಬುಗ್ಲೆ ಏರ್ಲ ಮನ್ಪೆರೆ ಅಣ್ಣತುಲೆ ಆ ತಪಸ್ಸೆದ ಉದ್ದೇಶ ಎಡ್ಡೈತೆ ಅಂಚದ್ ಪೋಡು ದಾಯಪಂಡ ಅವ್ರ ಮಂತಿನ ತಪಸ್ಸೆ ಸರಿ ಅದೇ ತಪಸ್ಸೆ ಮಂತಲ್ಲಿ ಏರ್ದ ಬ್ರಹ್ಮಾಜಿದ ಫಸ್ಟಿಗೆ ಏನೇನೆ ಇಂಕ ಅಮರಾಪನ ಹೊರ ಕೊಡ್ಲ ಈಗ ಬ್ರಹ್ಮಾಜಿ ಬಂದ್ಪೇರಿ ಯಾನೇ ಅಮರತ್ಯ ನಿಕ್ಕೆಂಚ ಅಮರಾಪನ ಹೊರ ಕೊಡ್ಕೊಲ್ಲ ಅದಕ್ಕೋಸ್ಕರ ಎಂಚ ಉಲ್ಟ ಪಲ್ಟ ಮಂತ ಅವಳು ಎತ್ತೋ ಲಕ್ಷ ಗಟ್ರೆ ವರ್ಷ ತಪಸ್ಸೆ ಮನ್ಪೇರು 1000 ಗಟ್ಲೆ ಪಣ ಇಡೀ ಬಾಡಿಡ್ ಹುಂಚ ಪಣ ಉಂಜಿ ಕಾಡು ಉಂಟು ಓಂ ಬ್ರಹ್ಮದೇವಾಯ ನಮಃ ಹಂಚ ಭಯಂಕರ ತಪಸ್ಸೆ ನವ ಯೋಚನೆ ನವ ಇಂಚಿನ ತಪಸ್ಸೆ
ನಮ್ಮ ಈ కలియుగడు ಬಾರಿ ಮಲ್ಲ ಇಂದು ಮಂತನನೆ ಅಕ್ಕಲಂಚನೆ ಮನ್ಪೇರು ಉಂಡ ಚುರು ಯೋಚನೆ ಮನ್ಪ್ಲೆಗೆ ನಮಕೊಂದು ಬಾರಿ ಮಲ್ಲ ತಪಸ್ಸೆ ಕಾಣೆ ಬೇಗಲ ಹಕ್ಕುನ ಕ್ಲಾಸ್ಗೆ ಏನ ಅದೇ ಒಂದೊಂದೆರಡು ಗಂಟೆ ಕ್ಲಾಸ್ಗೆ ಏನ ಬೊಕ್ಕ ಜಪ ಮನ್ಪುನ ಏಕಾದಶಿ ವ್ರತ ಬತ್ತು ನಮ್ಗೆ ಮತ್ಪರಾಜಿನ ಬಾರಿ ಕಷ್ಟ కలియుగడు ಬಾರಿ ಸುಲಭ ಉಂಡವೆ ಬೇತಿ ಯುಗಟ್ಟು ಉಂಡತೆ ನಾರದೇರು ಪದ್ಮಪುರಾಣ ಪಂಪೇರು ಓವೇನು ಬೇತೆ ಯುಗಟ್ ಪ್ರಾಪ್ತಿ ಮನ್ಪೆರೆ ಸಾಧ್ಯ ಇಜ್ಜಿಗೆ ಫಲಂ ನಾಸ್ತಿ ತಪಸ್ಸ ನ ಯೋಗೇನ ಸಮಾಧಿನ ತತ್ಫಲಂ ಲಭತೆ ಸಮ್ಯಕ್ ಕಲೌ ಕೇಶವ ಕೀರ್ತನ ಕಲಿಯುಗಡು ಕೇಶವನ ಕೀರ್ತನೆ ಹಿಡ್ದು ಊರೆಲ್ಲ ಪ್ರಾಪ್ತಿ ಮಾಡ್ತಾರೆ ಕಲಿಯುಗ ವಿಶೇಷವಾದ ಪಣ್ಣ ಹರಿನಾಮ ಸಂಕೀರ್ತನೆ ಬೇತೆ ಓ ಯುಗರ್ದಲ್ಲ ಒಯ್ನು ಪ್ರಾಪ್ತಿ ಮನ್ಪೆರೆ ಇಜ್ಜವು ಕಲಿಯುಗಡ ಕಾಲಿ ದೇವರನ ಹರಿನಾಮ ಸಂಕೀರ್ತನೆ ಪಣ ಐಟ್ಲ ಕ್ವಾಲಿಟಿ ಅದೇ ಬರಕೆ ಸಂದವನೆ ಅದೇ ಆಯ್ತಾ ಮಹತ್ವ ತಿರಿದು ಮನ್ಪುನ ಮಸ್ತ್ ಎಫೆಕ್ಟಿವ್ ಅವು ಆತ್ ಬೇಗ ನಮ್ಮನ್ ಪ್ಯೂರಿಫೈ ಮನ್ಪುಡು ఒక ಎಂಚನ ಪಂಡೇರಿಂದ ఒక ಪರಕೆ ಸಂದೈನ ವಂಚನೆ ಐಟ್ ನಮ್ಮ ದಾದಾಪುಜಿ ಪ್ಯೂರಿಫಿಕೇಶನ್ ಆಗ ಪಂಡೆ ಎಫೆಕ್ಟ್ ಆಪುಜಿಂದ ಇಜ್ಜಿ ಆಪುಂಡೆ ಅಂಡ್ ಅವು ಫುಲ್ ಐತ ರಿಸಲ್ಟ್ ತಿಕ್ಕೊಂಡು ಉಂಡತೆ ಐತ ಮಹಿಮೇನು ಫಸ್ಟ್ ತಿರಿಯುಂಡು ಐಕಿತ್ತು ಶ್ರವಣ ನಮ್ಮ ದಯ ಮನ್ಪುನೆ ಇತ್ತು ಶಾಸ್ತ್ರನ್ ಶ್ರವಣ ಮನ್ಪುನೆ ಇತ್ತು ವ್ರತ ಪತ್ತುನೆ ಪಣ ಐತ ಮಹಿಮೆ ಗೊತ್ತಾಯಿರೆ ಅದೇ ಎತ್ತು ಜನ ಗೊತ್ತಾಗ ರಹಸ್ಯ ಅದೇ ಈ ಮಹಿಮೆ ತೆರಿದು ಮನ್ಪೆರ್ ಹಾಕ್ಲು ಹೂ ಕೆಲಸ ಮನ್ಪುನ ತುಲೆ ಹಾಕ್ಲ ಮಸ್ತ್ ಕ್ವಾಲಿಟಿ ಉಪ್ಪನ ಅವು ಆತ್ ಹಾಕ್ಲೇನ ಆತ್ ಶುದ್ಧಿ ಮನ್ಪುನ ಅಂಚದ್ ಮುಲ್ಪ ಈ ಹಿರಣ್ಯಕಶಿಪುಲ ಮಂತೇರ್ ತುಲೆ ತಪಸ್ಸೆ ಮಂತದ್ ಯಾರು ಇಡೀ ಮೂಜಿ ಲೋಕಲ್ನ ಗೆಲ್ತದೆ ಅದೇ ಇಂದ್ರನ ಬೇರಿ ಪತ್ತಾಯರ್ ಪೂರ ದೇವತೆನಕ್ಲು ಬೇರೆ ಪೂರ ಹಿರಣ್ಯಕಶಿಪುವೆ ದೇವತೆನಕ್ಲು ಪೂರ ಸೋತುವೆ ಹಿರಣ್ಯಕಶಿಪುನೆ ಮಾತ ಮಲ್ಲ ಮಲ್ಲ ಅಸುರೇರಿ ಎಲ್ಲೆಲ್ಲೇ ಹತ್ತು ಹಿರಣ್ಯಕಶಿಪು ಎದುರು ಉಂತನಕ್ಲೆ ಇಜ್ಜೇರ್ಲ ದೇವತೆನಕ್ಲು ಪೋದು ಬ್ರಹ್ಮಾಜಿ ಬಂದ್ಪೇರು ಬ್ರಹ್ಮಾಜಿ ಮಾತ ಸೇರಿದು ಭಗವಂತನಾಡೆ ಪೋಪೇರ ಅಂಚ ಮಸ್ತ್ ಮಲ್ಲ ಸ್ಟೋರಿ ಉಂಟು ನಮ್ಮ ಭಾಗವತದ ಮತ್ತೆ ಕೇಳು ತುಲೆ ಅಂಚದ ಹಿರಣ್ಯಕಶಿಪುಲ ತಪಸ್ಸೆ ಉಂಟು ಅಂಚದ ಕಪಿಲ ಮುಲ್ಪ ವೃಷಭದೇರ್ ಪನೊಂದಲ್ಲೇರ ಈ ಜನ್ಮಡ ತಪಸ್ಸನ್ನ ಆಚರಿಸ ನಡೆದ ದಾದಾಪುನಿಗೆ ಶುದ್ಧೇ ಅಸ್ಮಾತ್ ಪಂಡ ನಮ್ಮ ಅಸ್ತಿತ್ವ ನಮ್ಮ ಶುದ್ಧಿ ಆಗ ನಮ್ಮ ಅಂತರಂಗದ ಉನ್ನತಿ ಶುದ್ಧೀಕರಣ ಅಂಚದ ಅವು ಶುದ್ಧ ಆಂಡ ಫಸ್ಟ್ ತುಲೆ ನಮಗೆ ಜಪ ಮನ್ಪುನೆ ಸ್ಟಾರ್ಟಿಂಗ್ ಒಂತೆ ಎಡ್ಡೆ ಹಾಕೊಂಡು ಬೊಕ್ಕ ಬೊಕ್ಕ ಒಂತೆ ಅಂತೆಂದು ಹಾಪುಂಡು ಅಂಚದ ಅವು ದಾಯ ಹಾಪುಂಡು ನಮ್ಮ ಅಸ್ತಿತ್ವ ಶುದ್ಧ ಆತುಜಿ ಫಸ್ಟ್ಗೆ ದಾದ ಆಡ್ಕೊಂಡು ತುಲೆ ಫಸ್ಟ್ಗೆ ಆನಂದ ತಿಕ್ಕುಜಿ ಅಂಡ ಅವು ದೇವರ ಕೊರ್ಪುನೆ ತುಲೆ ಫಸ್ಟ್ಗೆ ಇತ್ತೆ ನಮ್ಮ ಭಕ್ತಿ ಮನ್ಪುನ ಭಾರಿ ಖುಷಿ ಹಾಕುದು ಅದೇ ಭಾರಿ ಆನಂದ ಹಾಕೋದು ಬೊಕ್ಕ ಬೊಕ್ಕ ಆಂಡಾಗ ನಮ್ಮನೆ ಒಂತೆಂತೆ ಕೇರ್ಲೆಸ್ ಮನ್ಪು ಹೆಚ್ಚಿನ ಕ್ಲಾಂಚಿನ ಮನ್ಪೇರು ಅಕ್ಲೆ ರುಚಿ ಎಪ್ಪುದು ಮನಂದೆ ಫಸ್ಟ್ ಖುಷಿ ಅಂತ ಇತ್ತೆ ಖುಷಿ ಆಗುದು ದಯಪಂಡ ತುಲೆ ಫಸ್ಟ್ ದೇವರ ಪತ್ತು ದೀಪಾರು ನಮ್ಮ ಉಲಾಯಿದ ಪುರಾ ದುರ್ಗುಣನ ದೇವರ ಪತ್ತು ದೀಪಾರು ದಾಯ ಪತ್ತು ದೀಪಾರು ಪಣ್ಣ ನಲ್ಲ ಮಿತ್ತು ಬರಡು ಅಂಚ ನಮ್ಮ ಕೇರ್ಲೆಸ್ ಮನ್ಪ ಅಂಚೆ ಇಂಚ ಅಕ್ಲೆಗ ಅಪರಾಧ ಮೆಕ್ಲೆಗ ಅಪರಾಧ ಮನ್ಪ ದೇವರ್ ಬಿಡ್ದು ಮನ್ಪ ದೇವರಿಗೆ ಬಿಡ್ತು ಅಂಚದ ರುಚಿ ಎಪ್ಪು ನಮ್ಮ ಅಂಚ ಮನ್ಪರೆ ಬಲ್ಲಿ ನಮ್ಮ ಶ್ರದ್ಧೆ ಗೆತ್ತು ನೋಡು ಅದೇ ಅಪ್ಪ ಭಗವಂತ ನಮ್ಗೆ ಹೆಲ್ಪ್ ಮಾಡ್ತಾರೆ ಪಣ ಇನ್ ಪತ್ತು ದೀಪನೆ ನಮ್ಮ ಮಿತ್ತು ಬರ್ರೆಗೋಸ್ಕರ ದೇವೇ ಅಂಚ ನಮ್ಮ ಅಂಚೆನೆ ಶ್ರದ್ಧೆ ಮಂತಂಡ ದಾದಾಪುನು ನಮ್ಮ ಶುದ್ಧೀಕರಣ ನಮ್ಮ ಉಳ್ಳಾಯಿಡ್ದೊಂಡತೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇಂಚಿನ ಪೂರಾ ದುರ್ಗುಣ ಕೊಟ್ಟು ಅದಕ್ಕೆ ಅಸ್ತಿತ್ವದ ಶುದ್ಧಿ ಪಂತ ಶುದ್ಧೇ ಅಸ್ಮಾತ್ ಬ್ರಹ್ಮ ಸೌಖ್ಯಂ ತ್ವನಂತಂ ಪಂಡ ನಮ್ಮ ಅಸ್ತಿತ್ವ ಶುದ್ಧಿ ಆಪುಂಡು ನೆತ್ತ ಫಲ ಅಂಡ ಅಸ್ತಿತ್ವ ಶುದ್ಧ ಅಂಡ ದಾದಾಪು ನಮಕ್ ಬ್ರಹ್ಮ ಸೌಖ್ಯಂ ತ್ವನಂತಂ ನಮ ಐತ ಪರಿಣಾಮವಾದ ದಿವ್ಯಾನಂದನ ಅನಂತವಾಯಿನ ದಿವ್ಯಾನಂದ ನಮಕ್ ಅನುಭವ ನಮಕ್ ನಿಜವಾಯಿನ ಹ್ಯಾಪಿನೆಸ್ ತಿಕ್ಕೊಂಡು ರಿಯಲ್ ಹ್ಯಾಪಿನೆಸ್ ಭಕ್ತಿ ಮನ್ಪನೆ ಅವೇ ಅದಕ್ಕೋಸ್ಕರ ಎತ್ತು ವಿಷಯ ಪನ್ಪೇರು ರಿಷಭರು ಮತ್ತೆ ಆ ರಿಷಭ ದೇವರ್ನ ಮಗನೇ ಈ ಭರತ್ ಮಹಾರಾಜ ಅರ ಆವ ಸ್ಟೇಜಿಗೆ ಎತ್ತಿತ್ತು ಮತ್ತೆ ಅಂಚದ ಈ ಅಸ್ತಿತ್ವದ ಶುದ್ಧಿ ಆಪನ ಸ್ಟೇಜ್ ಅನರ್ಥ ನಿವೃತ್ತಿ ಪನ್ಪ ಬಟ್ ಹೆಚ್ಚಿನ ಸ್ಟಕ್ ಆಪನ ಇತ್ತು 99.9% ಮತ್ತೆ ಹೆಚ್ಚಿನ ಭಕ್ತಿ ಹೆಚ್ಚಿನ ಸ್ಟಕ್ ಆಪನ ಇಡ ಕೂಡ ಮಾತಾಡ್ಬೇರಿ ಹೆಚ್ಚಿನ ತಿಕ್ಬೇರಿ ಶ್ರದ್ಧಾ ಸಾಧು ಸಂಘ ಭಜನ ಕ್ರಿಯೆಲ್ಲ ತಿಕ್ಬೇಕು
ಆಂಡ ನೆತ್ತ್ ಮಿತ್ತು ಪೋಪುನ ಬಾರಿ ಕಮ್ಮಿ ಜನ ಆಪುಜಿಂದ ಜಾಪ ಅವೇ ಅಂಚೆ ಒಂತೆ ಟೈಮ್ ಗೆತ್ತೊಂದು ಪಂಡ ಅವು ಮಲ್ಲ ಚಡವು ಅದೇ ಚಡವಳು ಬಂದಾಗ ಅಂಚೆನೆ ಬರ್ತೊಡ ಅದೇ ವರಣ್ಯ ಅಂತ ಮಿತ್ತು ಪೋಪುಜಿ ಏರು ಯಾನ ವರಣ್ಯ ಮಿತ್ತು ಪೋಪೆ ಬಂಡಲ್ಲ ಇತ್ತ ಟಿಪ್ಪರ್ಡ್ ಆಂಡಲ್ಲ ಆಗ್ತದೆ ಟಿಪ್ಪರ್ಡ್ ಮತ್ತ ಅದು ಎಕ್ಸ್ಟ್ರಾ ಗೇರ್ ಮತ್ತೆ ಅವು ಹೈ ಟಾರ್ಕ್ಡ್ ಬರ್ತವು ಪಂಡ ಅವು ತಿರ್ತಿರ್ದೆ ಎಕ್ಸ್ಟ್ರಾ ಗೇರ್ ಪಾಡ್ದೆ ಬರ್ತವಡ ಟಿಪ್ಪರ್ ಅದೇ ಅವೇ ಸೀದಾ ಲೋಡ್ ಗಾಡಿ ಸೀದಾ ಪತ್ತೊಂದು ತೊಂಡ ಅರ್ಧರ್ದೆ ಎಕ್ಸೆಲ್ ತುಂಡ ಅವೇ ತರ ಅಂಚದೆ ನೆಕ್ ಚೂರು ಬೇಲೆ ಉಂಡು ಅಂಚ ಬೋಡ್ರವ ಮತ್ತೆ ಶ್ರದ್ಧೆಡು ಅಂತಂಡ ನಮಗೆ ಅನರ್ಥ ನಿವೃತ್ತಿ ದಾಟ್ಲ ಮತ್ತೆ ಅನರ್ಥ ನಿವೃತ್ತಿ ದಾಟಂಡ ಒಕ್ಕ ಬಾರಿ ಒಕ್ಕ ಡೌನ್ ఒక ఆరాంసే పోయారు ఒక నిష్ట ಬರ್ಪುಂಡು ಅದೇ ನಿಜವಾಯಿನ ಫೈಟ್ ಬರ್ಪುಂಡು ಬೊಕ್ಕ ಏರ್ ಎಂಚಿನ ಪಂಡಲ್ ನಮ್ಮ ಬಗ್ಗುಂಡೆ ಇಚ್ಚಾರ ಅವು ಇಂದು ಏರ್ಲ ನಮ್ಮ ಮಂಗೆ ಮನ್ಪರ ನಮ್ಮ ನಿಷ್ಠ ಸ್ಟೇಜಿಗೆ ಎತ್ತನು ತುಲೆ ಶ್ರದ್ಧಡ್ ಕೋಮಲ ನಿಷ್ಠಗೆ ಎತ್ತುನ ಅಂಚಿನ ಫೈತ್ ಸ್ಟ್ರಾಂಗ್ ಫೈತ್ ಐನ್ ಏರೆಗ್ಲ ಪಂದಾಯರ ನಮ್ಮ ಫೈತ್ ಬೊಕ್ಕ ನಿಷ್ಠರ್ದು ಬೊಕ್ಕ ಬರ್ಪುಂಡು ರುಚಿ ನಿಜವಾಯಿನ ಟೇಸ್ಟ್ ಬರ್ಪುಂಡು ಭಕ್ತಿ ಬೊಕ್ಕ ರುಚಿ ಬೊಕ್ಕ ಆಸಕ್ತಿ ಬರ್ಪುಂಡು ಬೊಕ್ಕ ಭಾವ ಬೊಕ್ಕ ಪ್ರೇಮ ದುಲ್ಲೆಗೆ ಅವೇ ಅಂಚದ ಐಕ್ ನಮ್ಮ ಶ್ರವಣ ಕೀರ್ತನ ಇದೇನು ಡೈಲಿ ಮನ್ಪೊಡು ಅಪ್ಪಗ ನಮಕ್ ಭಕ್ತಿಡ್ ಇಂಜ ದುಂಬು ಪೋಪುನೆ ಅಂತ ಅಂದ್ಕುನ ನಮಕ್ ವಿಷಯ ಬೇಕು ಅಂಚದ ಜಸ್ಟ್ ಪನ್ನೆ ಋಷಭದೇವರ್ನ ಮಗನ ಸ್ಟೋರಿ ಕೇಂಡ ಆಯ್ತು ಮಸ್ತ್ ವಿಷಯ ಕಲ್ಪನೆ ಜಸ್ಟ್ ಪನ್ನೆ ಕೆಲವು ವಿಷಯ ಪನ್ನೆ ಆಯ್ತು ಮಸ್ತ್ ವಿಷಯ ಉಂಡು ಸ್ಟೋರಿ ಭಾಗವತಂ ಬಾರಿ ಕೊಂಡು ಬರ್ಬೇಕು ಆಲ್ಮೋಸ್ಟ್ ನಮ್ಮ ಟೈಮ್ ಲಾಂಡ್ ಅಂಚದೆ ನಾನು ಇಂಥ ವಿಷಯ ಇಡೆಗೆ ಎಂಡ್ ಮನ್ಪೆ 2 ದಿನ ಐತ ಬಗ್ಗೆ ಒಂಚೂರು ಕಲ್ತ ವಿಷಯ ನೆನಪಂತೆ ಅವೇ ಹರೇ ಕೃಷ್ಣ.